ಏತು ಐಕ್ ಫೋಕಸ್ ಕೊರಿಯರು ಪ್ರತಿ ಒಂಜಿ ನಿಕುಲು ಆಪುನಂಚಿನ ಉಂದತ ಅವೆನ್ನು ನಿಕುಲು ಮೈಂಡ್ಗೆ ಕನದು ಒಂಥರ ಪಿಕ್ಚರ್ ಟೈಪ್ ನಿಕುಲು ಕನೋಡು ಆ ಪಿಕ್ಚರ್ ಕಂತಜಿನಾಂಡ ಮೈಂಡ್ಗೆ ನಿಕ್ಲೆಗೆ ಅವು ಯೂನಿವರ್ಸ್ ಬಿಲ್ಕುಲ್ ಅದೆಲ್ಲ ಹೆಲ್ಪ್ ಮನ್ಪುಜಿ ಸೊ ನಿಕ್ಲೆಗೆ ಅಫರ್ಮೇಷನ್ ಕೂಡ ಮಾಡ್ತೀನಿ ಒಂಜಿ ಕಾಸದ ಒಂಜಿ ಮ್ಯಾಟ್ರ್ ಗೊತ್ತಾಂಡ ಕಾಸಿತ್ತು ನನ್ನ ಪೂರವಲ್ಲೇ ಕಾಸಿಜ್ಜಿ ನನ್ನ ಏರ್ಲೆಜ್ಜಿರು ಒಂದು ರಿಯಾಲಿಟಿ ಗೊತ್ತಾಂಡ ಕೆಲದ ಕುಲ್ಪನ್ವೇರು ಇಜ್ಜಪ್ಪ ಗುಣ ಬೋರ್ಡು ಪಂಡದು ಆಂಡ ಎನ್ನ ಪ್ರಕಾರ ಗುಣಲ ಬೋರ್ಡು ಎಸ್ ನಾವು ಒಪ್ಪೇನು ಆಂಡ ಐತು ಒಟ್ಟಿಗೆ ಕಾಸಲ ಬೋರ್ಡು ಕಾಸಿತ್ತು ನಾನು ಪ್ರತಿ ಬರಿಲ್ಲ ನಿಕ್ಲೆಗೆ ಅಪ್ಪನ ಪೇರತ ಹಣ ಇದ್ದರೆ ಹೆಣ ಕೂಡ ಎದ್ದು ನಿಲ್ತದೆ ಅಂತ ಪಂಡದು ಅಂಚ ಕಾಸು ಕೆಲದಾಕಲು ಇತ್ತನಲ್ಲ ಕುರೇನೆ ಕಟ್ಟು ನಕಲು ಇತ್ತನಲ್ಲ ಇಜ್ಜಿಂದೆ ಮನ್ಪಿನಿ ಐಕ್ ಬಕ್ಕ ದೇವರಲ್ಲ ತಥಾಸ್ತು ಮನ್ಪೇರ್ಗೆ ಇತ್ತದ ಇಜ್ಜಿಂದ ಮನ್ಪಿರೋದು ಅಕ್ಲೆ ತಥಾಸ್ತಿ ಬಕ್ಕ ಕೆಲದಾಕಲು ತೂಲಿ ಇತ್ತ ನಮ್ಮ ಅಣ್ಣ ಒಂದು ಏರೆಲ್ಲ ಇಲ್ಲದಲ್ಲ ಎತ್ತದು ತಿನ್ಪೋನ ಪತ್ತುನ ಪುರ ಉಪ್ಪುಣು ಎನ್ನ ನೇಚರ್ ಎನ್ನ ಮನ್ಪಿನ ಇತ್ತ ನಮಕ್ ಏರೆಲ್ಲ ಎತ್ತದು ಇಲ್ಲದ ಲೆಪಡಾದು ವನಸ್ಕೋತ್ಪನ ಪತ್ತುನ ತಿನ್ಪೋನ ಪುರ ಉಪ್ಪುಣು ಅವೇ ಇನ್ನು ಕೆಲದಕ್ಲ ತುಲಗೆ ಅಕ್ಲೆಗೆ ಯೋಗಿ ತಂಡ ಅಕ್ಲ ಇಲ್ಲಗಲ ಎತ್ತದು ತಿನ್ಪೋನ ಯೋಗಿ ತಂಡ ಐಕೆ ಮನ್ಪಿನಿ ದಾನದಲ್ಲಿ ದೊಡ್ಡ ದಾನಗೆ ಅನ್ನದಾನಗೆ ಗೊತ್ತಾಂಡ ಹೇ ಗಾಯ್ಸ್ ನಮಸ್ತೆ ಮಾತು ಎಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನಿತುಲೆ ವೆನಸ್ಡೇ ಇನ್ನು ಎಂಕಲ ಊರದ ಪಾಡೆ ಪಕ್ಕ ಸೋಮವಾರ ಪಕ್ಕ ಮಂಗಳವಾರ ಒಂದು ಜಾತ್ರೆ ಅಪ್ಪುನ ಎಂಕಲ ಬೊಕ್ಕ ಇನಿ ಅವರು ಆ ಒಂಜಿ ದೇವಸ್ಥಾನ ಕುರಿ ಕಟ್ಪುನ ಒಂಜಿ ಉಂದುಕೊಂಡು ಅಂಚ ಇನಿ ಪೂರೆನಲ ಇಲ್ಲಡು ಎಂಕಲ ಕೋರಿ ಮಾಸದನೆ ವನಸುಕ್ಕೊಂಡು ನಾನ್ ವೆಜ್ ವನಸುಕ್ಕೊಂಡು ಅಂಚ ಫಸ್ಟ್ ಪೂರ ಪಡೆದ ವೀಡಿಯೋಡ್ಲ ಪಂಡ್ಯಾನು ಫಸ್ಟ್ ಪೂರ ಎನ್ನ ಅಮ್ಮ ಅಪ್ಪನಾಗ ಅಡೆಗು ಅಲ್ಪ ಒಂಜಿ ಸಡಗರನೆ ಬೇತೆ ಏತು ಪಂಡಲ ಅಪ್ಪೆನದ ಅಮ್ಮ ಇಜ್ಜಂದಿನ ಇಟ್ಬೇಕು ಆಯಂತ ಇಲ್ಲದ ಕೊಯರ್ಲ ಇಷ್ಟೇಜ್ ಎನ್ನ ಸ್ವಂತ ಇಲ್ಲ ಕೊಯರ್ಲ ಇಷ್ಟೇಜಿ ಅಂಚ ನಮಕ್ ಅಪ್ಪೆ ಮನಕ್ಲು ಉಪ್ಪುನ ಒಂಜಿ ಸಡಗರನೆ ಬೇತೆ ಖುಷಿಯೇ ಬೇತೆ ಇತ್ತೇನ್ ಗಾಡಿಗೆ ಕೊಯರ್ಲ ಇಷ್ಟೇಜಿ ಅನ್ ಪೋಪುಲ್ನೇಜಿ ಎನ್ನ ಅಪ್ಪೆಲ್ಲಾಗ ಅಮ್ಮ ಇಜ್ಜಿರತ ತೀರ್ಪೊಯ್ ಬಕ್ಕ ಇಂಕ್ ಮಸ್ತ್ ಫೀಲ್ ಆಪುಣ ಇಂಕ್ ಪ್ರತಿ ಒಂಜಿ ಪರ್ಬ ಬನ್ನಗಲ ನಿಕುಲು ತೂದೆ ಪರೆ ತಟ್ಟಿಡು ದೀಪೆ ಪಂಡದು ಅಂಚ ಅಮ್ಮಗ್ ಕೋರಿಡ್ ಪುರ ಆತ್ ಇಷ್ಟ ಇಜ್ಜಿ ಅಮ್ಮಗ್ ಮಟನ್ ಪುರ ಮಸ್ತ್ ಇಷ್ಟ ಅಂಚ ಬೊಕ್ಕ ಮೀನು ಮಸ್ತ್ ಇಷ್ಟ ಅಮ್ಮಗ ಅಂಚ ಅನ್ ತಟ್ಟಿಡು ದೀಪಿನ ನಿಕುಲು ತೂಂದೆಪ್ಪರು ಸೊ ಇನಿ ಅನ್ನ ಒಂಜಿ ಇಲ್ಲಡ ಒಂಜಿ ಒಂದು ಪಣ ಪರ್ಬದ ಒಂಜಿ ಸೆಲೆಬ್ರೇಷನ್ ಒಂಜಿ ಸಿಂಪಲ್ ಅದು ಮಂತೊಂದುಲ್ಲಾನು ಇನಿತ ಸ್ಪೆಷಲ್ ಎನ್ನ ಗೀ ರೈಸ್ ಬೊಕ್ಕ ಒಂದು ಇಂಚಿನಪ್ಪ ಗೀ ರೋಸ್ಟ್ ಮಂತೊಂದುಲ್ಲೆ ಸಿಂಪಲ್ ಅದು ಮಂತೊಂದುಲ್ಲೆ ದೇಪಂಡಂಗ ಮೇರು ಇನಿ ಕುಂದಾಪುರ ಅಂಚಿ ಪೋಯರು ಡ್ಯೂಟಿ ಪರ್ಪಸ್ ಬೊಕ್ಕ ಮಲ್ಲಮಗೆ ಕಾಲೇಜ್ ಕಾಣಿಪಂಡ ನಾನು ಬಯ್ಯ ಬರ್ತೀನಿ ಒರಿದಿನೇರು ಯಾನ್ ಬೊಕ್ಕ ಎನ್ನ ಎಲ್ಯ ಮಗೆ ಅಂಚೆಂಕಲು ಗೀ ರೈಸ್ ಬೊಕ್ಕ ಗೀ ರೋಸ್ಟ್ ಮಂತೊಂದುಲ್ಲೆ ಇನಿ ಅಂಚ ನೈಟ್ ಕಬಾಬ್ ಮೀನಿ ಮನ್ಪುಡು ಅಂಚ ಸೊ ಐತ ನಡುಟೆ ನಿಕ್ಲೆಗೆ ಅನಿನಿ ಮ್ಯಾನಿಫೆಸ್ಟೇಷನ್ದ ಬಗ್ಗೆ ಕೆಲದಕ್ಲಿಗೆ ಕಂಪ್ಲೀಟ್ ಆದ ವಿಷಯ ಗೊತ್ತುಜ್ಜಿ ಅವು ಎಂಚ ಮನ್ಪುಡು ದಾದ ಮನ್ಪುಡು ಕೆಲದಕ್ಲಿಗೆ ರಿಸಲ್ಟ್ ಬರೋನಿಜ್ಜಿಗೆ ಕೆಲದಕ್ಲಿಗೆ ಎಡ್ಡ ರಿಸಲ್ಟ್ ಬರೋನುನ್ನಿಗೆ ರಡ್ಡ್ ಕ್ಯಾಟಗರಿದ ಜನ ಉಳ್ಳೇರು ಗೊತ್ತಾಣ ಒರಿಯಾಗ ಎಡ್ಡೆ ಅವನುಂಡಿಗೆ ಅಕ್ಕಲು ಗ್ರ್ಯಾಟಿಟ್ಯೂಡ್ ಮಂತೊಂದುಲ್ಲೇರು ಬಕ್ಕೊರಿಯಾಗ ಸ್ಟೆಪ್ಸ್ ಗೊತ್ತುಜಿ ಸ್ಟೆಪ್ಸ್ ಮೇನ್ ಸ್ಟೆಪ್ಸ್ ಗೊತ್ತಿಜ್ಜಿ ನಾಣ ಈಗಲು ಏತೇ ಅಫರ್ಮೇಷನ್ ಬರೀಲೆ ನೀಗ್ಲು ಏತೇ ಇಮ್ಯಾಜಿನ್ ಮನ್ಪುಲೆ ಅವು ಬಿಲ್ಕುಲ್ ಅದು ರಿಸಲ್ಟ್ ಬರ್ಪುಜಿ ದಾಗಿಂದ ಪನ್ನಗ ಮ್ಯಾನಿಫೆಸ್ಟೇಷನ್ ಪನ್ನಗ ನಿಕುಲವು ಏತು ಐಕ್ ಫೋಕಸ್ ಕೊರಿಯರು ಪ್ರತಿ ಒಂಜಿ ನಿಕುಲು ಆಪುನಂಚಿನ ಉಂದತ ಅವೆನ್ನು ನಿಕುಲು ಮೈಂಡ್ಗೆ ಕನದು ಒಂಥರ ಪಿಕ್ಚರ್ ಟೈಪ್ ನಿಕುಲು ಕನೋಡು ಆ ಪಿಕ್ಚರ್ ಕಂತಜಿನಾಂಡ ಮೈಂಡ್ಗೆ ನಿಕ್ಲೆಗೆ ಅವು ಯೂನಿವರ್ಸ್ ಬಿಲ್ಕುಲ್ ಅದೆಲ್ಲ ಹೆಲ್ಪ್ ಮನ್ಪುಜಿ ಸೊ ನಿಕ್ಲೆಗೆ ಅಫರ್ಮೇಷನ್ ಬರೆಯರಪ್ಪುನು 369 ಯಾನು ದಾಗಿಂದ ಫಸ್ಟ್ ಇಯರ್ ಸ್ಟಾರ್ಟ್ ಮಂತೊಂದುಲ್ಲೇರು ಮ್ಯಾನಿಫೆಸ್ಟೇಷನ್ ಅಪ್ಪಳು ಒಂಜಿ 369 ಟೆಕ್ನಿಕ್ ಮನ್ಪುಲಿ ದಾಯಗಂದು ಪನ್ನಗ ಅವು 21 ಡೇಸ್ ಅಫರ್ಮೇಷನ್ ಬರೆಯರಪ್ಪುನು ಅಪಗ ನಿಕುಲು ಎಂಚಿನ ಪಾಸಿಟಿವ್ ಥಿಂಕ್ ಮಂತದ್ದು ಬರೀತರ್ತುಲ್ಲ ಅವೇ ನಿಕ್ಲೆಗೆ ಆ ಒಂದು ಪೋಪಿನಿ ರಿಯಾಲಿಟಿಗೆ ಆ ಒಂದು ಪೋಪಿನಿ ಗೊತ್ತಾಂಡ ಸೊ ಫಸ್ಟ್ ಇಯರ್ ಮ್ಯಾನಿಫೆಸ್ಟೇಷನ್ ಟ್ರೈ ಮಂತೊಂದುಲ್ಲೇರ ಅಕ್ಲೆಗೆ ನಾನು ಸಜೆಸ್ಟ್ ಮನ್ಪುನು 369 ಟೆಕ್ನಿಕ್ ಪಂಡ ನಿಕ್ಲೆಗೆ ಪಾಸ್ಟ್ ಟೆನ್ಸ್ ದೆನ್ ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಎಂಕ್ಲೆಗೆ ಅವು ತಿಕ್ಕದಾಂಡು ಪಂಡದು ಮಾರ್ನಿಂಗ್ 3 ಟೈಮ್ಸ್ ಮಧ್ಯಾಹ್ನ 6 ಟೈಮ್ಸ್ ನೈಟ್ 9 ಟೈಮ್ಸ್ ಅಂಚೆ ಬರೆಯೋಡು ದೇ ಪಂಡ ಅವು ಎಂಚ ಪ್ರೊಸೆಸ್ ಎಂಚ ಮನ್ಪುನು ಪಂಡದ್ಲ ಯಾನು ಪ್ರತಿದಿನಲ ಯಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದುಪ್ಪೆ ದೇ ಪಂಡ ಪ್ರತಿದಿನ
ಇಂಕ್ ಪಾಡ್ದುಪ್ಪೇರು ಬೊಕ್ಕ ಒಂಜಿ ನಿಕ್ಲೆ ರಿಕ್ವೆಸ್ಟ್ ಪಂಡ ಯಾನ್ ಒವ್ವೇ ಒಂಜಿ ವೀಡಿಯೋ ಅನ್ಪುನಗಲ್ಲ ಯಾನ್ ಐತ ಕಂಪ್ಲೀಟ್ ಡಿಟೇಲ್ ಪಾಡ್ದುಪ್ಪೆ ನಿಕುಲು ಅರ್ಧ ವೀಡಿಯೋ ಪಾಡ್ದು ಸ್ಕಿಪ್ ಮಂತ್ಕೊಂಡ ಯಾನ್ ಇಂಚಿನ ವಿಷಯ ಪಾತೆದೆ ಅಂದು ನಿಕ್ಲೆ ಗೊತ್ತಾಪಿ ಮ್ಯಾನಿಫೆಸ್ಟದ ಬಗ್ಗೆ. ಸೊ ನಿಕುಲು ಏರಾಣಲು ಒಂಜಿ ಪೊಸತ್ ಬರ್ಪುನಕುಲಾಂಡ ಅತ್ತನಾಂಡ ನಿಕುಲು ಅರ್ಧಮರ್ಧ ತೂಪುನಾಂಡ ಕಂಪ್ಲೀಟ್ ಅದು ತೂಲಿ ದೇಪಣ್ಣ ಯಾನ್ ಅರ್ಧಮರ್ಧ ಪಂದುಪ್ಪು ಜಾನು ಬೊಕ್ಕ ಮುರಣಿ ಒಂಜಿ ವಾಟರ್ ಟೆಕ್ನಿಕ್ದ ಪಂದಿತ್ತೇನು ಫುಲ್ ಮೂನ್ದ ಅಪ್ಪಗ ಅವು ಒಂಜಿ ಭಾರಿ ಒಂಜಿ ಪವರ್ಫುಲ್ದ ಅಪ್ಪಗ ಎನ್ನ ಆರು ಮೂಡು ಹೈ ಫಾಸ್ಟ್ ಫ್ಯಾನ್ಲ ತಿರ್ಗೊಂಡಿತ್ತು ಒಂಜಿ ಆಯ್ತು ಗರ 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 ಇತ್ತನು ಬಕ್ಕೊಂಜಿ ಎಂಕ ಆ ದಿನ ಕೋಲ್ಡ್ ಎನ್ನ ವಾಯ್ಸ್ ಎಲ್ಲ ಕುಲ್ಲದಿತ್ತನು ಬೊಕ್ಕ ನಿಕ್ಲೆ ಗೊತ್ತುಂಡು ಐಫೋನ್ ಏತು ದೂರ ಎತ್ತುನಲ್ಲ ಎಡ್ಡೆ ವಾಯ್ಸ್ ಬರ್ಪುಂಡು ಗೊತ್ತಣ್ಣ ವಾಯ್ಸ್ ಕ್ಲಾರಿಟಿ ಇಪ್ಪುಂಡು ಎಂಕ್ಲೆ ಮೈಕ್ ಬೋರ್ಡ್ ಒಂದಿಜ್ಜಿ ದೂರ ಉಂಟು ದಾರ ಬೈದಿಂಡಲ್ಲ ಐಫೋನ್ ಕ್ಲಾರಿಟಿ ಎಡ್ಡೆ ಉಪ್ಪುಂಡು ವಾಯ್ಸ್ದ ಬಟ್ ಆ ದಿನ ಎಂಕ್ಲ ಸ್ಪೀಡ್ ಫ್ಯಾನ್ ಅದ ಒಂಜಿ ಮೇಟ್ ಗೊತ್ತಾಂಡ ಅಂಚಾದ ನಿಕ್ಲೆ ವಾಯ್ಸ್ ಡಿಸ್ಟರ್ಬೆನ್ಸ್ ಮುರಣಿ ಅನ್ ಪಾತೇದಿನ ಅಂಚ ಮುರಣಿ ಪಂಡೇರು ಫುಲ್ ಮೂನದ ವಾಟರ್ ಟೆಕ್ನಿಕ್ ಎಂಕ್ಲೆ ಗೊತ್ತಾಯಿಜಿ ಪಂಡದು ಇತ್ತೆ ಕೂಡ ಈ ಮಂತ್ ಆಂಡತ ಫುಲ್ ಮೂನ್ ಆಂಡತ ಕೂಡ ನೆಕ್ಸ್ಟ್ ಮಂತ್ದ ಫುಲ್ ಮೂನ್ ಅಪ್ಪಗ ಎಂಕ್ ರಿಮೈಂಡ್ ಮನ್ಪುಲೆ ಉಡಪ್ಪು ನಮ್ಮೆ ಬರ್ಪುನು ತಿಂಗಳು ಉಪ್ಪುನು ಫುಲ್ ಮೂನ್ ಡೇ ಅಪ್ಪಗ ಒಂಜಿ ರಿಚುವಲ್ಸ್ ಏನು ಪಂದು ಗೊಪ್ಪೇನು ಅವು ಮಂತ್ ನಾಂಡತ 100% ರಿಸಲ್ಟ್ ಬರ್ಪುಂಡು ಗೊತ್ತಾಂಡ ರಿಸಲ್ಟ್ ಬರೋಡಲ್ಲ ನಿಕುಲು ಫಸ್ಟ್ ನೆಟ್ ಹಿಡ್ದು ಸ್ಟಾರ್ಟ್ ಮನ್ಪುಡು ನೆಟ್ ಹಿಡ್ದು ಯಾಕೋ ಪಾಸಿಟಿವ್ ಥಿಂಕ್ ಮಂತರ್ಪುಲ್ಲ ಅವೇ ಒಂಜಿ ರಿಯಾಲಿಟಿಗೆ ಬರ್ಪಿನ ಗೊತ್ತಾಂಡ ಸಿಂಪಲ್ ಮೆಥಡ್ ದಯಪಣ ನಿಕ್ಲಿಗೆ ಯೂನಿಯನ್ಸ್ ಉನ್ನತ ಅವೇ ಆತು ಕಾತರವಾದ ನಿಕ್ಲಿಗೆ ರಿಸಲ್ಟ್ ಕೊರ್ಪಿನ ಗೊತ್ತಾಂಡ ಆಂಡ ನಿಕುಲು ಥಿಂಕ್ ಮನ್ಪುನಂಚಿನ ಪಾಸಿಟಿವ್ ಥಿಂಕ್ ಮಂತನ ಮಾತ್ರ ಆಪಿನ ನಿಕ್ಲಿ ರಿಸಲ್ಟ್ ಬರ್ಪಿನಿ ಬೊಕ್ಕ ಐತ ಬಗ್ಗೆ ಕ್ವಶನ್ ಮಾರ್ಕ್ ಪಾಡ್ದು ನೆಗೆಟಿವ್ ಥಿಂಕ್ ಮಂತನಾಡ ರಿಸಲ್ಟ್ 0 ಬರ್ಪು ಗೊತ್ತಾಂಡ. ಸೊ ಎಂಚಿನಲ್ಲ ಯಾನು ಜಾಸ್ತಿ ಮ್ಯಾನಿಫೆಸ್ಟ್ ಮನ್ಪುನು ಯಾನ್ ಕಾಸುದ ಬೊಕ್ಕ ಎಂಕ್ ಒಂಜಿ ಲೈಫ್ಡ್ ಒಂಜಿ ಎಟ್ಟೆ ಅಚೀವ್ ಮನ್ಪುಡು ಎಂಚಿನಾಂಡಲ ಒಂಜಿ ಗೊತ್ತಾಂಡ. ಸೊ ನಮ್ಮ ಒಂಜಿ ವಿಷಯ ಎಂಚಿನప్పుడు ದೇಪಣ್ಣ ಯಾನ್ ಫಸ್ಟ್ ಪನ್ಪೆನ್ನಿಕ್ಲಿಗೆ ಯಾನ್ ಕಾಸುದನೆ ಜಾಸ್ತಿ ದೇ ಮ್ಯಾನಿಫೆಸ್ಟ್ ಮನ್ಪುನೊಂದು ದೇಪಣ್ಣ ಏನನ್ನು ಎನ್ನ ಫ್ಯಾಮಿಲಿ ಆವಡು ಎನ್ನ ಫ್ರೆಂಡ್ಸ್ ಆವಡು ಪ್ರತಿವರಿಲ್ಲ ನಾನು ದೂರ ಮಲ್ತೀನಿ ಒಂಜಿ ಕಾಸದ ಒಂಜಿ ಮ್ಯಾಟು ಗೊತ್ತಾಂಡ. ಕಾಸಿತ್ತು ನನ್ನ ಪೂರ ಉಲ್ಲೆ ಕಾಸಿಜ್ಜಿ ನನ್ನ ಏರ್ಲೇಜಿರು ಒಂದು ರಿಯಾಲಿಟಿ ಗೊತ್ತಾಂಡ. ಕೆಲದ ಕುಲ್ಪನ್ವೇರು ಇಜ್ಜಪ್ಪ ಗುಣ ಬೋರ್ಡು ಪಂಡದು ಆಂಡ ಎನ್ನ ಪ್ರಕಾರ ಗುಣಲ ಬೋರ್ಡು ಎಸ್ ಯಾನ ಒಪ್ಪೇನು ಆಂಡ ಐತು ಒಟ್ಟಿಗೆ ಕಾಸಲ ಬೋರ್ಡು ಕಾಸಿತ್ತು ನನ್ನ ಪ್ರತಿವರಿಲ್ಲ ನಿಕ್ಲೆಗ್ ಅಪ್ಪನ ಪೇರತ ಹಣ ಇದ್ದರೆ ಹೆಣ ಕೂಡ ಎದ್ದು ನಿಲ್ತದೆ ಅಂತ ಪಂಡದು ಅಂಚ ಕಾಸಿತ್ತು ನನ್ನ ನಿಕ್ಲೆಗ್ ಅಕ್ಕುಲು ಮಕ್ಕಳು ಫ್ಯಾಮಿಲಿ ಫ್ರೆಂಡ್ಸ್ ಅಕ್ಕುಲು ಮಕ್ಕಳು ಪೂರ ಬರ್ಪೇರು ಇಜ್ಜಿ ನಾನು ಒಂಜಿ ಜನ ಎತ್ತುಗೆಂಜಿರು ಒಂದಿನ ಒಂಜಿ ನೆನಪದಿಲ್ಲ. ಸೊ ಯಾನು ಜಾಸ್ತಿ ಮ್ಯಾನಿಫೆಸ್ಟ್ ಮನ್ಪುನೆ ಕಾಸು ಐದು ಬೊಕ್ಕ ಎಂಕು ಹೆಲ್ತ್ಗೆ ಬೊಕ್ಕ ಇನ್ನೊಂಜಿ ಎನ್ನ ಇಲ್ಲದ ಫ್ಯಾಮಿಲಿ ಕಂಡ ನಿಜೋಕ್ಲೆಗ್ ಈತ ಯಾನು ಮ್ಯಾನಿಫೆಸ್ಟ್ ಮನ್ಪೆ. ಸೊ ಎನ್ನ ಲೈಫ್ಡ್ ಯಾನು ಇಂಚಿನ ಅಚೀವ್ ಮನ್ಪರೆ ಪೋನುಲ್ಲೆ ಅದು ಪಡೆಯೋಡು ಎಂಕು ಯಾನ್ ಅವೇನು ಮ್ಯಾನಿಫೆಸ್ಟ್ ನಾನು ಅಫರ್ಮೇಷನ್ ಟೈಪ್ ಏನು ಬರೀಬೇಕು ಗೊತ್ತಾನ. ಅಫರ್ಮೇಷನ್ ಎಂಕುಲು ಪಾಸ್ಟ್ ಟೆನ್ಸ್ದೇನು ಪ್ರೆಸೆಂಟ್ ಟೆನ್ಸ್ ಮನ್ಪುದು ಬರೇಂಡ ಪಾಸಿಟಿವ್ ಅದು. ಸೊ ಎಂಕ್ಲಿಗೆ ಅವೇ ಆ ಒಂದು ಪೋಪುಂಡು ಗೊತ್ತಾಂಡ. ಸೊ ಯಾನು ಐಕ್ ಪ್ರತಿವರೆಗ್ಲ ಪನ್ಪಿನಿ ಕೆಲದಕ್ಲೆ ಹೆಲ್ತ್ ಇಶ್ಯೂ ಉಪ್ಪುಂಡು ಕೆಲದಕ್ಲೆ ಕಾಸದ ಪ್ರಾಬ್ಲಮ್ ಉಪ್ಪಿನಿ ಕೆಲದಕ್ಲೆ ಫ್ಯಾಮಿಲಿದ ಪ್ರಾಬ್ಲಮ್ ಉಪ್ಪುಂಡು. ಸೊ ನಿಕ್ಲೆಗೆ ಎಂಚೆಂಚಿನ ಪ್ರಾಬ್ಲಮ್ ಉಂಟಲ್ಲ ಅವು ಅಫರ್ಮೇಷನ್ ಟೈಪ್ ಬರಲಿ 3 ಕಾಂಡೆ 3 ಮಧ್ಯಾಹ್ನ 6 times ನೈಟ್ 9 times ಓಕೆ. ಸೊ ಯಾನ್ ಗಡಿ ಒಂದೇನು ಪನೋಡಾಂಡ ನಿಕುಲು ಉಂಡತ ಆ ಒಂಜಿ 369 ಟೆಕ್ನಿಕ್ ಯಾನು ಇಂಚಿನ ಪಂತೆ ಅವೇನೊಂಜಿ ಕಂಪ್ಲೀಟ್ ಡೀಟೇಲ್ ತುಲಿ ಕೆಲದಕ್ಕೂ ಅರ್ಧ ತುಪ್ಪಿನಿ ಟೊಕ್ಕಂದು ಸ್ಕಿಪ್ ಮನ್ಪು ಲಾಸ್ಟದ ತುಪ್ಪಿನಿ ಅಪ್ಪಗ ನಿಕ್ಲೆಗೆ ಯಾನು ದಾದ ಪಂತೆ ಅಂದ್ರೆ ನಿಕ್ಲೆ ವಿಷಯ ಗೊತ್ತುಪ್ಪುಜಿ ಅಂಚ ಮುರಣಿ ಕೋಡದೊಂಜಿ ವೀಡಿಯೋ 11 ಪಂಡೆನು ಅವಳ ಬ್ಯೂಟಿಫುಲ್ ಆಯ್ನು ವೆರಿ ಎಫೆಕ್ಟಿವ್ ನಂಬರ್ ಅವು ಗೊತ್ತಾಂಡ. ಸೊ ನಿಕ್ಲೆಗೆ ಅವು ಮಂತ್ ನಾಡಲ್ಲ ನಿಕ್ಲೆಗೆ 100% ರಿಸಲ್ಟ್ ಬರ್ಪುಂಡು. ರೆಡ್ ಇಂಕ್ ಪೆನ್ ಇಡ್ ಬರೆಯಲಿ ಸೈಡ್ ಒಂಜಿ ಪರ್ಪಲ್ ಕಲರ್ದ ಕ್ಯಾಂಡಲ್ ಪತ್ತಲ್ಲಿ ಅಪ್ಪಗ ಆ ಯೂನಿವರ್ಸ್ಗೂ ಬೇಗ ಕನೆಕ್ಟ್ ಆಪುನು ಸ್ಪಾರ್ಕಲ್ದ ಆ ಲೈಟ್ಗೆ ನಿಕುಲು ಪಾಸಿಟಿವ್ ಅದು ಅಫರ್ಮೇಷನ್ ಬರೇನಾಗ ಬೇಗ ಟಕ್ಕ ಅಂದು ಪಾಸ್ ಆಪುನು ಓಕೆ. ಸೊ ನಿಕ್ಲಿಗೆ ಇಮಿಡಿಯೇಟ್ ರಿಸಲ್ಟ್ ಬರೋಡನ್ನ ನಿಕುಲು ಪಾಸಿಟಿವ್ ಅದು ಥಿಂಕ್ ಮನ್ಪುಡು ಬೊಕ್ಕ ಮೆಡಿಟೇಷನ್ ಮನ್ಪುಡು ದಯಗಂದು ಪನ್ನಾಗ ನಿಕ್ಲಿಗೆ ಎಂಚಿನ ಪಡೆಯರುಂಡು ಎಂಚಿನ ಗೋಲ್ ಉಂಡು ಅವೇನು ನಿಕುಲು ಇಮ್ಯಾಜಿನ್ ಮಂತದ್ದು 10 minutes ಮೆಡಿಟೇಷನ್ ಮನ್ಪುಲಿ ಬೊಕ್ಕ ನಿಕ್ಲೆಗೆ ಒಂಜಿ ಬೆನಿಫಿಟ್ ದಾದಂದು ಪನ್ನಾಗ ಸ್ಪಿರಿಚುವಲ್ ಅವೇಕನಿಂಗ್ ಆನಾಗ ನಿಕ್ಲೆಗೆ ದಾದ ಗೊತ್ತುನ ಎದುರ್ದತನ ದಾದ ಇಂಟೆನ್ಷನ್ ಉಂಡು ಅವು ಪೂರ ನಿಕ್ಲೆ ಇಂಟ್ಯೂಷನ್ ಅಂತ ಪನ್ಪೇರು ಐಕ್ ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಪು ನಮ್ಮ ಗೊತ್ತಾಂಡ. ಸೊ ನಮಗೆ ಏರ್ಲ ನಮ್ಮೊಟ್ಟಿಗೆ ಬತ್ತದು ನಮಕ್ ತಕ್ಕ ಬಾತಿರ್ದು ನಾಟಕ ಮಂತನೆ ಇತ್ತು ನಾಡಲ್ಲ ನಮಕ್ ನಮ್ಮ ಇಂಟ್ಯೂಷನ್ ಉಳ್ಳಾಡಿದ ಜಾಗರಣೆ ಅನ್ಪುನು ತುಲಾ ಅಕುಲು ಸರಿ ಜೆರು ನಿನ್ನೊಟ್ಟಿಗೆ ನಿನ್ನ ಯೂಸ್ ಮನ್ಪರೆ ಮಾತ್ರ ನಿನ್ನೊಟ್ಟಿಗೆ ಉಳ್ಳೇರು ನಾಟಕ ಮಂತದು ನಿಕ್ಲೆ ಕ್ಲಿಯರ್ ಅದು ಗೊತ್ತಾಪುನು. ಸೊ ಒಂದು ಸ್ಪಿರಿಚುವಲ್ ಅವೇಕನಿಂಗ್ ಆಪುನು ಮೆಡಿಟೇಷನ್ ಗೊತ್ತಾನ ನಿಕ್ಲಿಗೆ ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಪುನು. ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಯ್ಪೆಟ್ಟಿಗೆ ನಿಕ್ಲು ಎದುರಡಿತ್ತಿನ ಮನುಷ್ಯ ಏರು ಆ ಟೈಪ್ ಪಣ್ಣದು
ಟಕ್ ಅಂದ್ ನಾಡ್ದು ಬರ್ತದೆ ನಿಕ್ಲೆ ಖಾಲಿ ಅಕ್ಕಳು ಪಾತೆನ ಸ್ಟೈಲ್ಡ್ ಬಕ ಅಕಲ್ನ ಹಾವ ಬಾವಡು ಸುಳ್ಳು ಪನ್ಪುನಂಡಲ್ಲ ಕರೆಕ್ಟ್ ಅದು ಯೂನಿವರ್ಸ್ ತೂಪಾದ ಕೊರ್ಪುನ ಅಕನ ಬಾಯಿಡಿ ಸುಳ್ಳು ಬರ್ಪುನವು ಎಸ್ ಯಾನ್ ಪಾತೆನ ಸುಳ್ಳು ಪಣ್ಣದು ಸೊ ಎನ್ನೊಟ್ಟಿಗೆ ಎತೋ ಜನ ಬರ್ಪೇರು ಎನ್ನ ಎಡ್ಡೆತೆ ನಾನು ಮಿಸ್ಯೂಸ್ ಮಾಡ್ತಾರೆ ತೂಪೇರು ಆಂಡ ಎನ್ನ ಈ ಥ್ಯಾಂಕ್ ಗಾಡ್ ಪಂಡ ಎನ್ನ ಯೂನಿವರ್ಸ್ ಎಂಕ್ ಒಂಜಿ ಜಾಗರಣೆ ಮಂತದ್ದು ಎನ್ನ ಇಂಟ್ಯೂಷನ್ ಸ್ಟ್ರಾಂಗ್ ಅನ್ನಗ ಎಂಕ್ ಎದುರ್ದಕ್ಲು ಇಂಚಿನ ಸುಳ್ಳು ಪಾತಿನಲ್ಲ ಇಂಟೆನ್ಷನ್ ಇತ್ತು ನನ್ನ ಫ್ರೆಂಡ್ಶಿಪ್ ಮಾಡ್ತಾರೆ ಬರ್ಬೇಕು ಅವು ಪೂರ ಎಂಕಿತ್ತೆ ಥ್ಯಾಂಕ್ ಗಾಡ್ ಗೊತ್ತಾಪು ಸೊ ಯಾನ್ ಅಂಚಿನ ಜನಕ್ಲೆ ಯಾನ್ ಎಲರ್ಟ್ ಆದಪ್ಪು ಗೊತ್ತಣ್ಣ ಬಕ ನಮ್ಮ ಮಕ್ಳಿಗೆ ನೆರ್ಪುನತ್ತು ಪತ್ತುನತ್ತು ದಾಲತ್ತು ನಮ್ಮ ಮಕ್ಳಿಗೆ ಅಕಲ ಒಂಜಿ ವಿಷಯ ಗೊತ್ತಾಯ್ಬೇಕ ಅಕಲ ಒಂಜಿ ಆ ಒಂಜಿ ಹಣೆ ಬರ ಗೊತ್ತಾಯ್ಬೇಕ ನಮ್ಮ ದಾಲ ನೆರ್ರೆ ಪತ್ತೆರ ದಾಲ ಬಲ್ಲಿ ಯೂನಿವರ್ಸ್ ನಮಕ್ ಒಂದು ಸಜೆಸ್ಟ್ ಮಂತ್ ಕೊರ್ಪುಣತ ಇಂಚೆ ಇಂಚೆ ಪಂಡದು ನಮಕ್ ಒಂಜಿ ಸೈನ್ ಕೊರ್ಪುಣು ಅಪಗ ನಮಕ್ ಗೊತ್ತಾಪುನ ಅಪಗ ನೆರ್ರೆ ಪತ್ತೆರ ದಾಲ ಬಲ್ಲಿ ಆಯ್ನ ಅದು ಸಾಫ್ಟ್ ಅದು ದೂರ ದಿಯೋಡು ಯಾನು ಬಕ್ಕೊಂಜಿ ಮ್ಯಾನಿಫೆಸ್ಟ್ ದಾದ ಮನ್ಪುನ್ ಪಣ್ಣಗ ಅಫರ್ಮೇಷನ್ ಬರಪೆ ಎನ್ನ ಲೈಫ್ ಏರು ಟಾಕ್ಸಿಕ್ ಜನ ಒಪ್ಪಿರು ಏತು ಜನ ಕನ್ನಿಂಗ್ ಜನ ಒಪ್ಪಿರು ಅಕ್ಲೇನು ಈರೇ ಒಂಜಿ ದೂರ ಮನ್ಪೊಡು ಪಣ್ಣದು ಗೊತ್ತಾಂಡ ಸೊ ಆ ಯೂನಿವರ್ಸ್ ಎಂಕ್ ಸೈನ್ನ ಕೊರ್ಪುಣು ಇಂಚಿನ ಫೇಕ್ ಜನ ಎಲ್ಲ ನಿನ್ನೊಟ್ಟಿಗೆ ಬರ್ಪೇರು ಪಣ್ಣದು ಅಂಚ ಯಾನಿತ್ತೆ ಆಯ್ನತ್ತು ಜನಕ್ಕಡ ಪಾತ್ರ ಮಸ್ತ್ ಕಮ್ಮಿ ಮಂತದೆ ಅನ್ನು ಅಕ್ಲೆಗ್ಲ ಎನ್ನ ಚೇಂಜಸ್ ತುನ ಗೊತ್ತಾವು ಯಾನು ಏತು ಚೇಂಜ್ ಆತ ಪಣ್ಣದು ಎಂಕ್ ಎಲ್ಲ ನಾಟಕ ಮಂತನಲ್ಲ ರಿಯಲ್ ಅದು ಪತ್ತಿನಲ್ಲ ಟಕ್ಕ ನಾಡ್ದು ಪತ್ವೆ ಸೊ ಒಂದು ಪೂರ ಬೆನಿಫಿಟ್ ಆಪಿನಿ ಮೆಡಿಟೇಷನ್ ಮನ್ಪುನಗ ಸೊ ನಿಕ್ಲಿಗೆ ಒಂಜಿ ಇಂಟ್ಯೂಷನ್ ನಿಕ್ಲ ಸ್ಟ್ರಾಂಗ್ ಆಪು ಗೊತ್ತಾಣ ಸೊ ನಿಕುಲು ಏರನ್ನ ಫ್ರೆಂಡ್ಸ್ ನಕುಲು ಆವಡು ಅದು ಏರ್ಲ ಆವಡು ನಿಕುಲು ಒಂಜಿ ಚೂಸ್ ಮನ್ಪುನಗಲ ಅಕಲು ಒಂಜಿ ಆಕ್ಟಿವಿಟೀಸ್ ನಿಕ್ಲಿಗೆ ಗೊತ್ತಾಪುನ ಈ ಒಂಜಿ ಮ್ಯಾನಿಫೆಸ್ಟ್ ಮಂತ್ಬೇಕುಂಡತ ಅಪಗ ನಿಕ್ಲಿಗೆ ಆರಾಮಡು ನಾಡ್ದು ಪತ್ತವಿ ಏರು ರಿಯಲ್ ಉಲ್ಲೇರು ಏರು ಫೇಕ್ ಉಲ್ಲೇರು ಪಣ್ಣದು ಸೊ ನಮ್ಮ ಪಾತೆರ್ದು ಬಾಯಿ ಹೊಲಸು ಮನ್ಪುನ ಹಿಡ್ದು ಆಯ್ನ ಅಕ್ಲೇನು ಟಾಕ್ಸಿಕ್ ಜನಕ್ಲೇನು ಉಂಡತ ಅಕ್ಲೇನು ಇಂಚ ದೂರದಿ ನಾಡು ಓಕೆ ಸೊ ಇನಿಯಾನು ಒಂಜಿ ಇತ್ತೆಂಜಿ ಅನ್ನನ ಗೀ ರೈಸ್ ಬಕ್ಕೊಂಜಿ ಗೀ ರೋಸ್ಟ್ ಒಂಜಿ ಮನ್ಪೇನು ಆಯ್ತಾ ನಡುಟು ನಿಕ್ಲಿಗೆ ಇನ್ನೊಂಜಿ ಟೆಕ್ನಿಕ್ ಪಂದು ಕೊರ್ಪೇನು ಅವೇನೊಂಜಿ ಮನ್ಪುಲಿ ಓಕೆ ಏರ ಸ್ಪೈರೋ ಬತ್ತ ನೆಡ್ಡೆ ನಕೇಳಿ ಪಕ್ಕಿಲ ಓಲ ಬತ್ತ ನೆಡ್ಡೆ ಮಸ್ತ್ ಪುದಾವಾಡು ಅತನ ಗುಬ್ಬಚ್ಚಿ ಅವಡು ಬತ್ತ ನೆಡ್ಡೆ ಗೊತ್ತಣ ಆಂಡ ಅವು ಪುದ ಬತ್ತನ ಇಲ್ಲಡು ಗೂಡು ಕಟ್ಟೆರ ಬಲ್ಲಿ ಗೂಡು ಕಟ್ಟುನಂಡ ನೆಗೆಟಿವ್ ಎನರ್ಜೀಸ್ ಅಲ್ಪ ಸ್ಟಾರ್ಟ್ ಆಡೋಣ ಅರ್ಥ ಗೊತ್ತಂಡ ಊಲ ಗುಬ್ಬಚ್ಚಿ ಬತ್ತನ ನಿಕ್ಲು ಗ್ರೇನ್ಸ್ ಪುರ ಪಾಡ್ಲೆ ಧಾನ್ಯ ಪುರ ಪಾಡ್ಲೆ ಇತ್ತು ಮಸ್ತ್ ಎಡ್ಡೆ ಓವೇ ಒಂಜಿ ಪ್ರಾಣಿ ಪಕ್ಷಿ ಬತ್ತನಂಡ ಆಂಡ ಪುದ ಮಾತ್ರ ಇಲ್ಲಡು ಗೂಡು ಕಟ್ಟುನಂಡ ಆ ಒಂಜಿ ಇಲ್ಲದ ನೆಗೆಟಿವ್ ಎನರ್ಜಿ ಎಂಟ್ರಿ ಕೊರೊಂದು ಅರ್ಥ ಗೊತ್ತಂಡ ಸೊ ಐದು ದಾದ ಅವ್ನು ಕೊಡು ಗೊತ್ತನ ಡೈಲಿ ಆ ಜಾಗದಲ್ಪ ಲೋಭನ ಬತ್ತಲಿ ಲೋಭನ ಬತ್ತನ ಬತ್ತ ಬರ್ಪುಜಿ ಗೂಡು ಕಟ್ಲಿಜಿ ಅಂಚ ಬಕ್ಕ ಗುಮ್ಮೆಲ ತೂಂಡ ಶುಭ ಸಂಕೇತ ಗುಮ್ಮೆ ದುಂಡ ಆಂಡವು ಇಲ್ಲದ ಬತ್ತದು ಗೂಡು ಕಟ್ಟದ ಬಲ್ಲಿ ಗುಮ್ಮೆ ಇಲ್ಲದಲ್ಲ ಬತ್ತು ಕುಲ್ಲರಲ್ಲಿ ಆಂಡ ಗೂಬೆ ಒಂಜಿ ಶುಭ ಸಂಕೇತ ಒಂಜಿ ಎಡ್ಡೆ ಲಕ್ ಸಿಂಬಲ್ ಅವು ಗುಮ್ಮೆ ತುಂಡಲ್ಲ ಅಂಚ ನಿಕ್ಲೆಗೆ ಕಾಸು ತಿಕ್ಕುನು ಪಂಡ ಅರ್ಥ ದಯಪಂಡ ನಿಕ್ಲು ಒಂಜಿ ಓವಣ ಒಂಜಿ ಕಾಸು ಬರ ಎಕ್ಸ್ಪೆಕ್ಟ್ ಮಂತು ನಿತ್ತುನಂಡ ಆ ಒಂಜಿ ಗುಮ್ಮೆದ ಕಣ್ಣು ಪುರ ತೂಯರ್ ತಿಕ್ಕುನಂಡ ಭಾರಿ ಒಂಜಿ ಲಕ್ಕಿ ಅಂಡ ಇಲ್ಲಡು ಬರ್ರೆ ಬಲ್ಲಿಯವು ತೂಯರ ಎಡ್ಡೆ ಮಸ್ತ್ ಅಂಚ ಬಕ್ಕ ಒವೇ ಒಂಜಿ ಪಕ್ಷಿ ಪ್ರಾಣಿ ಪುರ ಬತ್ತುನಂಡ ಅವು ಯೂನಿವರ್ಸ್ ಕಡಪುರದು ಗೊರ್ಪುಂಡು ಗೊತ್ತಾಂಡ ಯೂನಿವರ್ಸ್ ಕನೆಕ್ಟೆಡ್ ಒವೇ ಒಂಜಿ ಪಕ್ಷಿ ಪ್ರಾಣಿ ಅವಡು ಬಕ್ಕ ಬಟರ್ಫ್ಲೈಸ್ ಅವಡು ಒಂದು ಪೂರ ಏಂಜಲ್ಸ್ ದ ಸೈನ್ಸ್ ಸೊ ಐಕು ದಾಲ ಬತ್ತುನಂಡ ಐಕು ದಾದ ಒಂಜಿ ಕಿನ್ನಿಯರ್ನ ಪತ್ತೆನ ಪಾಡ್ಲಿ ಬಕ್ಕ ಬಾಲ್ಕನಿಗೆ ಆಯ್ನಾತು ನೀರು ದಿಲಿ ಜಯಪಣ್ಣ ಇಷ್ಟೇ ಮರಿಯಲ್ಲ ಒಂದೆತ್ತ ಅರೆಗಲದ ಟೈಮ್ ಆತ ಅಪ್ಪಗ ಐಕು ಪಕ್ಷಿಲಿಕ್ಕೆ ಪುರ ಜೋರು ಬಾಜಿಲ್ ಹಾಕೊಂಡು ಸೊ ನಾವು ಅಲ್ಲ ನೀರು ತುಲ್ಲ ವಾಷಿಂಗ್ ಮೆಷಿನ್ ಈ ಟೈಮ್ ಶೆಕೆದ ಟೈಮ್ ಜೋರು ಶೆಕೆ ಪುನು ಈ ಬಾಲ್ಕನಿಗೆ ನೀರು ದಿಲಿ ಈ ಪ್ರಾಣಿ ಪಕ್ಷಿಲೇನ ಪುರ ಉಂಡತ ಬಡವ ಬಾಜಿಯಲ್ಲಿ ಪುರ ನೀಗಿಸಣ್ಣ ಉಂಡತ ಇತ್ತಾತು ಮಲ್ಲ ಪುಣ್ಯದ ಫಲ ಊಲೆಚ್ಚಿ ಅಂಚ ಬಕ್ಕ ನಿಂಗೆ ಪೆತ್ತ ಪುರ ತಿಕ್ಕಣ ಭಾರಿ ಎಡ್ಡೆ ಪೆತ್ತಗೆ ತಿಕ್ಕಣ ನಿಕ್ಲಿ ಶುಕ್ರವಾರದ ದಿನ ತಿಕ್ಕಣ ಇಕ್ಕೊಂಜಿ ಬೆಲ್ಲ ಕೊರ್ಲಿ ಎಂಚಿನ ಒಂಜಿ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಪುರ ಫೇಸ್ ಮಂತು ನಕ್ಲಿಗೆ ಅವು ಒಂಜಿ ಸಾಲ್ವ್ ಆಗ್ತದೆ ಪೆತ್ತಗಳು ಒಂದು ಕೊರ್ನ ಬೆಲ್ಲ ಪುರ ಕೊರ್ನ ಅಂಚ ಬಕ್ಕ ನಿಕ್ಲಿಗೆ ಡೈಲಿ ಒಂಜಿ ಏಂಜಲ್ಸ್ ನಂಬರ್ಸ್ ತಿಕ್ಕೊಂಡು ಏಂಜಲ್ ನಂಬರ್ಸ್ ತಿಕ್ಕೊಂಡು ಅಪ್ಪಗ ನಿಕ್ಕು ದಾದ ಗೊತ್ತುನ ಐಟ ಅಪ್ಪನ ಉಣ್ಣು ಅನ್ಕೊಂಡು ಗೊತ್ತಾನ ಸೈನ್ಸ್ ಕೊಡ್ತೀನಿ ಬಕ್ಕ ಹೆಚ್ಚಿನ ಕ್ಲೆಗೆ ಇಚ್ಚೆ ಮ್ಯಾನಿಫೆಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಕುರುಕುಲದ ಅಕ್ಲಿಗೆ ಹೆಚ್ಚಿನ ಕ್ಲೆಗೆ 111 ತಿಕ್ಕೊಂಡು ಗೊತ್ತಾನ ಅವು ನಿಕ್ಲ ಮ್ಯಾನಿಫೆಸ್ಟ್ದ ಒಂದು ಓಪನ್ ಆಂಡಂದರ್ಥ ಯು ಆರ್ ಆನ್ ದ ರೈಟ್ ಪಾತ್ ಪಂಡದು ನಿಕುಲು ಸರಿ ಒಂಜಿ ದಾರಿ ಉಲ್ಲ ಒಂದು ಅರ್ಥ ಆಯ್ತು 111 111 ಅವು ಪೂರ ಯು ಆರ್ ಆನ್ ದ ರೈಟ್ ಪಾತ್ ಒಂದು ಅರ್ಥ ನಿಕ್ಲಿಗೆ
ಉಂದೆತ ಯೂನಿವರ್ಸ್ ಕನೆಕ್ಟ್ ಆಗ್ತದೆ ಅರ್ಥ. ಓಕೆ, ಸೊ ಯಾನು ಮುರಣಿಂಜಿ ಅನ್ನ ತಾಯಿ ತೂಪಾಯಿ ಗೊತ್ತಾಂಡ ಅವು ನಿಕ್ಲ ಸಬ್ಕಾನ್ಷಿಯಸ್ ಮೈಂಡ್ ಏತವು ಇಮ್ಯಾಜಿನ್ ಮಂತದ್ದು ಉಮ್ಮಂತದ ಒಂದು ಅರ್ಥ ಗೊತ್ತಾಂಡ. ಅವೇ ಒಂಜಿ ನಿಕ್ಲು ಇಮ್ಯಾಜಿನ್ ಮಂತಿನೇ ನಿಕ್ಲ ರಿಯಾಲಿಟಿ ಕಂತನ ನಿಕ್ಲಿಗೆ ರಿಯಾಲಿಟಿ ಅದೇ ತೂಯರ ದಿಕ್ಕು ನಾನು ಅವನಿ ಮುರಣಿ ಟೆಸ್ಟ್ ಕೊಡ್ತಿತ್ತೇನು ಮಸ್ತ್ ಜನಕ್ಕೆ ತೂಯರ ತಿಕ್ಕದಂಗೆ ತುಲೆ ಅಕ್ಲೇ ಪುರ ಯೂನಿವರ್ಸ್ ಕನೆಕ್ಟ್ ಆಗ್ತದೆ ಗೊತ್ತಾಂಡ. ಅವು ಮೈಂಡ್ಗೆ ಕಂತನ ಮಾತ್ರ ಹಾಪಿನಿ ಅವು ಒಂದು ವೇಳೆ ಐಟ್ ಪಾಸ್ ಆಡ ನಿಕ್ಲು ಮೈಂಡ್ ಕಂತದ್ದು ತೂಂಡ ಬಕ್ಕ ನಿಕ್ಲ ಹೋಮ್ ವಿಷಯ ಫುಲ್ಫಿಲ್ ಆಗ್ತದೆ ಗೊತ್ತಾಂಡ. ಯಾರು ಫಸ್ಟ್ ಡೌಟ್ ಮಂತೊಂದಿತ್ತೆ ಅಪ್ಪ ನಿಂಗೆ ರಿಸಲ್ಟ್ ಬರೋದಿದ್ದೆ ನಿಂಗೆ ನೆಗೆಟಿವ್ ರಿಸಲ್ಟ್ ಬರೋದಿತ್ತು. ನೆಗೆಟಿವ್ ಆದ ರಿಸಲ್ಟ್ ಬಂತು ನನ್ನ ನೆಗೆಟಿವ್ ರಿಸಲ್ಟ್ ಬರ್ತೀನಿ, ಪಾಸಿಟಿವ್ ಅದು ಥಿಂಕ್ ಮಾಡ್ತು ನನ್ನ ನಿಕ್ಲಿಗೆ ಪಾಸಿಟಿವ್ ರಿಸಲ್ಟ್ ಬರ್ಕೊಂಡು ಯಾವ ಬಕ್ಕ ಇಟ್ಟು ಇಂಚಿನಲ್ಲ ನೆಗೆಟಿವ್ ಥಿಂಕ್ ಮಂತ್ ಪೆಟ್ಟಿಗೆ ಲೆಟ್ ಗೋ ಮಂತೊಂದಿತ್ತೆ ನಮ್ಮ ಇತ್ತ ಬಗ್ಗೆ ಯೋಚನೆ ಮಂತರಲ್ಲಿ ನೆಗೆಟಿವ್ ಇತ್ತ ಪೆಟ್ಟಿಗೆ ನೆಗೆಟಿವ್ ಅದೇ ನಮ್ಗೆ ರಿಸಲ್ಟ್ ಬರ್ಬೇಕು ಗೊತ್ತಾಣ. ಸೊ ಯಾನ ಇತ್ತ ಬಗ್ಗೆ ಕ್ವಶನ್ ಮಂಪನ ಬಂದಲ್ಲ ಯಾನಾಗ ಇಮ್ಯಾಜಿನ್ ಮಾಡ್ತಾರೆ ಶುರು ಮಂತೇನೆ ಅವು ಆಯ್ಲಕ್ಕ ಎಂಟು ತಿಕ್ಕಿಲಕ್ಕ ಪತ್ತಿಲಕ್ಕ ಅನ್ಸ್ಬಾರ್ದನ್ನ ಮ್ಯಾನಿಫೆಸ್ಟೇಷನ್ ಜರ್ನಿ ಸ್ಟಾರ್ಟ್ ಆಗ ರೇಪ ನಿಂಗೆ ಗೊತ್ತಾಗತ್ತ ನೆಕ್ಸ್ಟ್ ರಿಸಲ್ಟ್ ಎಡ್ಡೊಂದು ಅಂಚ ನಿಕುಲ ಮಂತ ತೂಲಿ ಎಷ್ಟೋ ಜನಕ್ಕೆ ಹೆಲ್ಪ್ ಆಗೋದುಂಡು ಪಾಪ ಅಕ್ಕಲು ಪನ್ನೊಂದುಲ್ಲೇರು ಹಿಂಗೆ ಮಸ್ತ್ ಖುಷಿ ಆಗೋದು ಎಷ್ಟೋ ಜನ ಪನ್ನೊಂದುಲ್ಲೇರು ಎಡ್ಡೆ ಮಿರಾಕಲ್ ನಂಬರ್ ಎಡ್ಡೆ ಒಂದು ನಿಂಗ್ಲಿಗೆ ಬಂದದು ತುಲೆ ನಿಕ್ಲು ಒಂಜಿ ಪಾಸಿಟಿವ್ ಕಮೆಂಟ್ಸ್ ಬಂದಾಗ ಎಂಕ್ಲೆಗ್ಲ ಖುಷಿ ಹಾಕೋದು ಎಂಕ್ಲ ನಿಕ್ಲಿಗೆ ಒಂಜಿ ಎಡ್ಡೆ ಏನು ಕೊಡಲಾಕ ನಂಬರ್ಸ್ ಕೊಡ್ತಾರೆ ಗೊತ್ತಾಗ. ಎಷ್ಟೋ ಜನಕ್ಕೆ ಒಂಜಿ ಪ್ರಾಬ್ಲಮ್ ಸಾಲ್ವ್ ಅನ್ನಾಗ ನಮಗೆ ಅವು ಒಂಜಿ ಆತ್ಮತೃಪ್ತಿ ಬರ್ಕೊಂಡು ಗೊತ್ತಾನ ನಮ್ಮ ಒಂಜಿ ಕಲ್ಪಾಯನ ಒಂಜಿ ಮುಂದೆಕ್ಕು ನಿಕ್ಲಿಗೆ ಒಂಜಿ ರಿಸಲ್ಟ್ ಬರೋದುಂಡು ಅಂತ ಪಣ್ಣದು ಇಂಕ್ಲ ಒಂಜಿ ಖುಷಿ ಹಾಕೊಂಡು ನಿಕಲ ಪಾತಿರವಾದ ಬಾಜನ ಆಡ ದಿಕ್ಕದು ನನ್ನ ಒಂಜಿ ಗೀ ರೈಸ್ ಒಂಜಿ ಮನ್ಪೆ ಮಾಡಿದ್ದು ನನ್ನ ಇನಿ ಎತ್ತು ಮಲ್ಲ ರಾಮಾಯಣ ತೋಡು ತೂಡು ಎಲ್ಲ ಇವಾಗ ಇನಿಯನ್ನು ಮರ್ತಿಲ್ಲ ಕಣೆ ತೋದೊಂದಿಲ್ಲ ಮಿತ್ತು ಶೂಡಿ ಕಟ್ಟದು ಸೆಕೆಂಡ್ ತಡೆ ತೀರಿದ್ದು ಮಾರೆ ಆ ಒಂಜಿ ಬೆಕ್ಕಲಿ ಬಾಡಿನ ಕುಜಾಲು ಫುಲ್ ಬೇಗಾರು ನೆಟ್ಟು ಪೂರ ಬೇಗಾರು ಯಾಕೆ ಇನಿ ತುಲೆ ಮಿತ್ತು ಶೂಡಿ ಬಾಡದೆ ಎನ್ನ ನನ್ನ ಕತೆ ಸ್ಟಾರ್ಟ್ ಆಗೋದಿಲ್ಲ ಈಗ ಒಂಜಿ ಪಾತೆರ ಒಂಜಿ ಖುಷಿ ಆಗ್ಬಿಟ್ಟು ಪಾತೆಲ್ಲ ಕಲ ಹಾಕೊಂಡು ಈ ಮೆಡು ಟುಕು ಟುಕು ಬೇಲೆಲ್ಲ ಹಾಕೊಂಡು ಬೊಕ್ಕ ಕಾಣದ ಪುರ್ತು ತುಲಿ ಎನ್ನ ಫುಲ್ಲು ಬಿಕ್ಕು ಬಜಾರ ಹಾಕೊಂಡು ಅಟಿಕೊಂಡೇನಿ ಅಂಚ ಬಕ್ಕೊಂದು ಯಾನ ನಿಕ್ಲೆ ಒಂಜಿ ಪನ್ಪೇನು ಲೈಫ್ಡು ವಾವ ಟೈಪ್ದ ನರಮನೆ ಇಟ್ಕೊಂಡದು ಒತ್ತಿ ಬರೋದಿತ್ತಲ್ಲ ನಾ ಕಮೆಂಟ್ಸಿಗೆ ಆನವೇನು ಪೂರ ಸತ್ಯ ಯಾನು ಅಂಚಿನೇನು ಪೂರ ಇಗ್ನೋರ್ ಮನ್ಪೇನು ದೇಪಣ ಒಂದು ಪೂರ ಕ್ಲಿಯರ್ ಆಗೋದಿನ ಒತ್ತಿ ಕನ್ನಡ ಡೈಲಿ ಕಮೆಂಟ್ ಮಾಡೋದು ಇತ್ತಲ್ಲ ಮಾರ್ರೆ ಅಕ್ಕ ಅವರದ್ದು ನಿಮ್ಮದು ಅವರದು ನಿಮ್ಮ ಗಂಡನ ಮನೆಯವರದ್ದು ಆ ಕಡೆ ಇದೆ ಅವರದ್ದು ನನಗೆ ಪರಿಚಯ ಉಂಟು ಅವರು ಆ ಜರದ ಶಾಲೆಯಲ್ಲಿ ಕಲ್ತದಂತೆ ನನಗೆ ಅವರದ್ದು ಪರಿಚಯ ಉಂಟು ಅಂಚೆ ಹೌದಾ ಅವನೊಂದು ಇತ್ತೇನು ಇದನ್ನು ಕಣ್ಣನಿಲ್ಲ ಪಾಲ್ದ ಅಲ್ಪದ ಪಣ್ಣದು ಹೌದಾ ಅಂದು ಪನ್ನೊಂದು ಇತ್ತೆ ನೈಸ್ ಪನ್ನೊಂದು ಇತ್ತೇನು ಅಂಚೆ ಏಪಲ ಬದ್ದು ಕನ್ನಡ ಕಮೆಂಟ್ಸ್ ಮಾಡೋದು ಇತ್ತಲ್ಲ ಅಕ್ಕ ಪನ್ನೊಂದು ಅಂಚ ಐದ ಮುರಣಿ ದಿನ ಯಾನು ಪಣ ಎಂಚಿನ ಒಂಜಿ ತನ್ನೆಂಡು ಪಾಡ್ದಿತ್ತೇನು ಯಾನ ಎನ್ನ ಲೈಫ್ ಆಯ್ನೇ ಏನು ಪಾಡು ಗೊತ್ತಾಗ ಎನ್ನ ಒಂದು ಎಕ್ಸ್ಟ್ರಾದಲ್ಲ ಫಿಟ್ಟಿಂಗ್ದಲ್ಲ ಪಾಡ್ದು ಬಂದು ಎಂಚೆ ತಮ್ನೇಳು ಉಪ್ಪುಂಟುಲ ಅವೇ ಟೈಪ್ ಎನ್ನ ಉಲ್ಲಾಯ್ಡು ಮ್ಯಾಟ್ರಿಲ್ ಉಪ್ಪು ಗೊತ್ತಾನ ತಮ್ನೇಲ್ ಒಂಜಿ ಇಮೇಟು ವೀಡಿಯೋದ ಉಲ್ಲಾಯ್ಡು ಒಂಜಿ ಮ್ಯಾಟ್ರು ಬೇತೆ ಬೇತೆ ಪೂಜಾನು ನಿಕ್ಲಿಗ್ಲ ಕನ್ಫ್ಯೂಸ್ ಮಾಡ್ಪಾಡ್ಜೆ. ಸೊ ಐದಕ್ಕ ಅಲ್ಲಿ ಕನ್ನಡದೇ ಟೈಪ್ ಅಂತ ಇಚ್ಚಿನಾಗ ಆಯ್ತಾ ಕೊಂಜಿ ದಿನ ಓ ಅಂದೇ ರಾಗ ಹೋಯ್ತದ ಅವು ಅಂದೇ ಬಣದು ಅಲ್ಲಿತ್ತ ತೂಂದುಪ್ಪಲ್ಲ ಅಲ್ಲಿಗೆ ಕಮೆಂಟ್ಸ್ ಬಾಡ್ರ ಹಾಕಿದೆ ದಯಪಣ್ಣ ನಾನು ಕಮೆಂಟ್ಸನ್ನು ರಿಸ್ಟ್ರಿಕ್ಟ್ ಮಾಡ್ತದೆ. ಸೊ ಅಲ್ಲಿ ತುಯರ್ ಮಾತ್ರ ಹಾಕಿನಿ ಕಮೆಂಟ್ಸ್ ಬಾಡ್ರ ಹಾಕಿದೆ ಅನ್ನಿಟ್ಟು ಗೊತ್ತಾಗ ಯಾನು ಪಂಡ್ರೆ ಪೋಪಿನ ವಿಷಯದಾಗ ಗೊತ್ತುಂಡ ಕೆಲವೊಂದು ಪುರ ಬರ್ಪ ತುಯರ ಒಂದಿನ ಪುರ ಬರ್ಪ ಇಂಚಿನಾಡೊಂಜಿ ನಮ್ಮ ಅಕ್ಕನ ಕಮೆಂಟ್ಸ್ಗೆ ಹಾಕಿ ಉಣ್ಣು ಕೊಪ್ಪು ಜಾತ ಇತ್ತೆ ಮೂಲ ಕನ್ನಡದೇ ಟೈಪ್ ಮಾಡ್ದು ನಿಂತಿ ನಾನು ಮುರಾಣಿ ಓ ಅಂದೇ ಎಂದರಾಗೋಯ್ತು ನನಗೆ ನಂಗೆ ಗೊತ್ತಾನೆ ಯಾನು ಮೇರದ ಪಂಡೇನು ದೇ ಆ ಊರ್ದಲ್ಲಿಗೆ ಒಂದು ಯಪ್ಪ ಅವನಿಂದ ಕಣ್ಣು ಒಂದು ಇಂಚೆ ಇಂಚೆ ಬರೋನು ರಾಗ ಅಂದು ಅವು ಕೆಲದಕ್ಕಲ ಅಂಚೆನೆ ಎಂಕ್ ಯಾನ್ ಪಂಡದ ನಿಕ್ಲಿಗೆ ಕಾಡು ಎನ್ನ ಇಂಟ್ಯೂಷನ್ ಸ್ಟ್ರಾಂಗ್ ಇತ್ತು ನಾ ಎಂಗ್ ಕಾಲು ನಿಲ್ಲತ್ತೆ ನಿಕ್ಲು ಪಂಡನ ಮಾರಿ ಕಮೆಂಟ್ಸ್ದ ದಾಟಿಡೆ ಗೊತ್ತಾಗ್ತು ನಿಂಗೆ ಆ ಟೈಪ್ ಡಾಕಲು ಬರೆಯೋದಿಲ್ಲ ಪಂಡದು ಒಂದೇ ಎಂದು ಪಾಡ್ತಿತ್ತಾನೆ ಐದಕ್ಕೆ ಏನಾಯ್ತು ದಾಳ ಉಣ್ಮಂತದ್ದು ಜನ ನೀ ಲೈಕ್ ಕೊಡ್ತು ಬಿಡ್ತಿತ್ತೇನೆ ಕಮೆಂಟ್ಸ್ಗೆ ರಿಪ್ಲೈ ಮಂತಿದ್ದೆ ಬಕ್ಕೋನಿದ್ದೀನಿ ಬರ್ತಲ್ಲ ಕಮೆಂಟ್ಸ್ಗಳು ಬರ್ತದೆ ಎಂಚಿನಪ್ಪ ಇರ್ನದ ನಿಮ್ಮದೇನು ಎಲ್ಲ ಈಗೇನೆ ಎಲ್ಲ ಅಂತ ಬಾರ್ದಲ್ಲಿ ಗೊತ್ತಾಂಡ ತಮ್ಮನೇಲಿಗೆ ಬಂತಲ್ಲ ಅದು ಟೈಟಲ್ಗೆ ಬಂದಲ್ಲ ಎಂಚಿನ ಅಂದು ಗೊತ್ತು ಜಿಂಕ್ಲಿ ಯಾನೇನು ಮಾರೆ ಮಕ್ಳಿಗೆ ದಯಾಗ ಮಂಡ್ಯ ಚೆಂಕ್ಲ ಎಂಕಲ ಯೂಟ್ಯೂಬರ್ನಕ್ಲ ಮಂಡ್ಯ ಚೆಂಕ್ಲಿಗೆ ಗೊತ್ತುಂಟು ನಿಕ್ಲಿಗೆ ದಯಾಗ ಮಂಡ್ಯ ಅಲ್ಲಿಗೆ ಪಂತಿನಲ್ಲಿ ಬಂತೀನಿ ನಿಕ್ಲಿಗೆ ದಯಾಗ ಮಾರೇದಿ ಮಂಡ್ಯ ಹೆಚ್ಚ ನಿಕ್ಲಿಗೆ ತುಲ ಒರೇನಾರೇನೋ ಉಂಡಿಲ್ಲದ ಕೆಲದ ಪುರ ಆವನಿ ತುಯರ ಆವನಿನ ಪುರ ಅಪ್ಪಲೆಂತೂ ಎದುರು ಹೋಗ್ತದೆ ಗೊತ್ತಾಡ ತನಗೆ ಇಂಚಿನ ಪುರ ಪುಲ್ಚಾಟದ ಪುರ ಪಾಡ್ರೆ ಬರ್ಪೇದು ಮೆಸೇಜ್ ಕಮೆಂಟ್ಸ್ ಪುರ ಪಾಡ್ರೆ ಬರ್ಪೇದು
ಯಾನೈಕ್ ದಾಲ ಮಂತ್ಗೆ ತೆತ್ತದು ಹೈಡ್ ಯೂಸರ್ ಫ್ರಮ್ ದಿಸ್ ಚಾನಲ್ ಅಂತೇನು ಅಕ್ಲೆ ಕ್ಲಿಯರ್ ಆಪು ನಾನು ಕಮೆಂಟ್ಸ್ ಪಾಡ್ರೆ ಹಾಕುಜಿ ಅತ್ತು ಮಕ್ಳಿಗೆ ದ್ಯಾಗ ಅಧಿಕ ಪ್ರಸಂಗ ಅಂದೇನು ಎನ್ನ ಕಣ್ಣನಿಲ್ಲದ ಅಲ್ಪದ ಏರ ಒಂಜಿ ಪುದರ್ ಬಂಡ್ ಜಲಾಲು ಆಲು ಜರ ಶಾಲೆಗೆ ಬರೋದಿತ್ತಲ್ಗೆ ಅಲ್ಲಿ ನಮ್ಮಲ್ಲಿಗೆ ಗುರ್ತಣಿಗೆ ಅವಳದು ಗುರ್ತೆ ಉಂಟು ಬನ್ನದು ಕನ್ನಡಲ್ಲಿ ಪಾಡೋದಿತ್ತಲ್ಲ ಮಾರಿ ಐದಕ್ಕ ಬಕ ಇಂಚ ಒಣ್ಮೆ ಎಂಕ್ ಕಾಪಿಲಿಂದ ನೀವು ಪಂಡ ನಂಬರ್ ಎಂಕ್ ಕಮೆಂಟ್ಸ್ದ ದಾಟಿಗೆ ಗೊತ್ತಾದ ನಾವು ಆ ಟೈಪು ಬರೆಯೋದಿಲ್ಲ ಐತ ಮನದಲ್ಲಿ ಬರ್ತನದ ಇಂಚ ಇಂಚ ನಿಮ್ಮದು ಏನು ಅದು ಎಲ್ಲ ಹೀಗೆ ಟೈಟಲ್ಗೆ ತಮ್ಮನೇಲಿ ಇಂಚಿನ ಪಂಡಲು ಜೆತ್ತದು ಬ್ಲಾಕ್ ಮಂತೆ ಅಂಚಿನ ಪುರ ಪೆಟ್ಟುಗಂಬಿ ಉಪ್ಪ ಮಾರೆ ಅಪ್ಪ ದೇವರಲ್ಲಿ ಅನ್ನ ಕಣ್ಣು ನೀರು ಸೋನು ವೈರಸ್ ಕನ್ನಬಲ್ಲೆ ಕಣ್ಣು ನೀರು ಬರೋದ್ರಿ ಅಪ್ಪ ಬಾ ಇಚ್ಚಿನ ನಮ್ಮೆ ಸುರುಕೆ ಸೆಕೆ ಮಾರ ಹಿಂಗೆ ಬರ್ತದ್ದು ಇದು ಮಾಡ್ತಂದ್ರಿ ಅಂಚಿನ ಪುರ ಅವಸ್ಥೆ ಮಾಡಿ ಕೆಲದಕ್ಕೆ ಮಾತ್ರ ಒಂದು ಪುರ ಮುಕ್ಕಲು ಇಂಚ ಪುರ ಕಮೆಂಟ್ಸ್ ಮಾಡಿರೋದ ಮುಕ್ಲೇನು ಪುರ ಯಾವ್ದಾದ ಕ್ಯಾಟಗರಿಗೆ ದೀತೆ ಗೊತ್ತು ಅತೃಪ್ತ ಆತ್ಮ ಅಂದು ಅಂದ ಸ್ಯಾಡಿಸ್ಟ್ ಜನಕ್ಕಳು ಮಕ್ಕಳು ಅಕಲಂತೂ ಎದುರು ಲೈಫ್ ಎದುರು ಬರ್ಪಿಜೇರು ಅಂಚ ಬಾಕಿದಕ್ಕಂತೂ ನಗು ಮಕ್ಳಿಗೆ ಇಂಚ ಪುರ ಕಮೆಂಟ್ಸ್ ಮಾಡಿರ್ತೀನಿ ಕೆಲದಕ್ಕೆ ಕಮೆಂಟ್ಸ್ ಮಾಡ್ರಿಂದೇ ಬರ್ಪ ಮಕ್ಕಳ ಜನ್ಮ ಇಡೀ ಉಂಡದ ಮಕ್ಕಳು ನೆಟ್ಟೆ ಕುಡರಿ ಅಂತೂದು ಉರಿ ನಕಲು ಉಂಡದ ಅಕ್ಕಳ ಒಲಿಪ್ಪೇರು ಪಿರಾವಡಿಪ್ಪೇರು ನಮ್ಮ ಪ್ರೋಗ್ರೆಸ್ ಆವದೆ ಪೋಪ ದಾದ ಅನ್ಕೊಂಡು ಒರಿಯರನ ನಾನು ಮುರಳಿ ಪಂತೇನು ಐನು ಬಿರಲು ಒಂಜೆಲ್ಲ ಕೊಪ್ಪುಗಿ ಒರಿಯರನ ಸ್ವಭಾವ ಒಂಜಿ ಟೈಪ್ ಉಪ್ಪುನು ಒಕ್ಕ ದಾದಾಣದ ನಿಕ್ಲಿಗೆ ಏನಾಗಲ್ಲ ದಾರ ಮಂತನಾಡ ದಿನೋಟ್ ಒಂಜಿ ಅಫರ್ಮೇಷನ್ 21 times ಆ ಒಂಜಿ ವ್ಯಕ್ತಿನ ಪುದರ್ ಬರೆಯಲಿ ಮಿತ್ತಡು ಐದಕ್ಕ ತಿರ್ತಡು ರಿವರ್ಸ್ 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 ಬರೆಯೊಂದು ಪೋಲಿ ಗೊತ್ತಣ್ಣ 21 times ಅಪಗ ಏರು ದಾದಾಣ ಮಂತದಿತ್ತು ನನ್ನ ಅಕ್ಲಿಗೆ ರಿವರ್ಸ್ ಹೋಗ್ತೀನಿ ಗೊತ್ತಣ್ಣ ಎಡ್ಡೆ ಮಂತನ ಮಾತ್ರ ಒಂದು ಯೂನಿವರ್ಸಲ್ಲಿ ಕನೆಕ್ಟ್ ಆಗ್ತೀನಿ ಅವರಿಗೆ ಎದುರು ದಕ್ಲಿಗೆ ಹಾಡು ಬಾಯ್ಕರ ಬಣ್ಣ ಅಕ್ಲಿ ಐತ ಅಂತ್ಯ ಉಂಡದ ಭಯಂಕರ ಒಂದು ಆಗುತ್ತೆ ಅಂಚ ಐನಾತ ಎಡ್ಡೆ ಮಂತರು ತೂಡು ಒರಿಯನ್ ತೂದು ಒಂಜಿ ಪ್ರೋಗ್ರೆಸ್ ನನಗೆ ಜಲಸಿ ಪಾತಿರ್ನು ಬತ್ತದು ಜಲಸಿ ಕಮೆಂಟ್ಸ್ ಪಾಡು ಅಂಚಪುರ ಮಂತು ನಾನು ಅಕ್ಲೇನೆ ಮಂತು ತುಲೆನ ಕನ್ನಡ ನಾ ವೈರಸ್ ಕನ್ನ ಬಲ್ಲೆ ಇನಿಯತು ಉದ್ದ ಪೊಪ್ಪುನ ಎನ್ನ ಉಂಡು ಆಂಡು ನೀರುಳ್ಳಿ ಕಟ್ಟು ಮಂತದ ಆಂಡು ಇಮೇಲೆ ರಜಾದ ಬಾರಿ ಖುಷಿ ಆಂಡು ಇಂದಾಗ ಏಕಡು ಮುಲ್ಪ ಎಂಕಲಾನ್ ಪೋದಿ ಸೂಪರ್ ಬಜಾರ್ ಪೋದಿತ್ತೆ ಅಂಚೆ ಬಂದಾಗ ಪುರತ್ತಿಲ್ಲ ಒಂದು ಪುರ ಪಕ್ಕದ ಬರ್ತೇನೆ ಅಂತೆ ಐಟಮ್ಸ್ ಗೀ ರೋಸ್ಟ್ ಗಾಪಿನಂಚಿನ ನಿಪಾಟೆಲ್ಲ ಪಕ್ಕದ ಬರ್ತೇ ಆಯ್ತು ನಿಪಾಟಿ ಒಚ್ಚಿಗೆ ಒಂದು ಗಟ್ಟಿ ಉಂಡು ಅಂಚೆ ಗೀ ರೈಸ್ಗೆ ಕಾತು ಒಂದು ಇಲ್ಲಿ ಬಾಲೆ ಬಾಲೆ ಒಂದು ದೆಪ್ಪು ವಾಷಿಂಗ್ ಮಿಷಿನ್ ಹಿಡ್ದು ಅವಳು ನಾನು ಡ್ರೈ ಮಾಡಿ ತುಲೆ ಬಿರಿಯಾನಿ ರೈಸ್ ಪತ್ತೊಂದು ಬೈದೆ ಅನ್ನ ಇದು ಫಸ್ಟ್ ನೀರು ಪಾಡಿ ಫಸ್ಟ್ ಹಾಫ್ ಆನ್ ಅವರ್ ಗೋಧುಲ್ ರೆಡಿ ಹೋಗಿ ಐದಕ್ಕ ಸ್ಟಾರ್ಟ್ ಗೀ ರೈಸ್ ತುಲೆ ಗೀ ರೋಸ್ಟ್ ಪೌಡರ್ ಪಾಡಿಯೇ ಬಕ್ಕ ಅಂಚಿನ ಕ್ಯಾಶ್ಯೂ ನಟ್ಸ್ ಎಲ್ಲ ಪಾಡಿಯನ್ನು ಅಂಚ ನನಗೆ ಅರ್ಧ ಗಂಟೆ ಗೋಧುಲ್ ರೆಡಿ ಕಾಲ ಮತ್ತೆ ನೆಯ್ಯಿ ಪಡೋನಿದೆ ಗೀ ರೋಸ್ಟ್ ಪೌಡರ್ ಇಡು ಆತು ಒಂಜಿ ಸಾಲ್ಟ್ ಉಪ್ಪುಜಿ ಮತ್ತೆ ಸಾಲ್ಟ್ ಎಲ್ಲ ಪಾಡುಡು ಈಜಿ ನಾನು ಚಪ್ಪೆ ಚಪ್ಪೆ ಹಾಕ್ತೀನಿ ನನಗೆ ಹಾಫ್ ಆನ್ ಅವರ್ ಒಂಜಿ ಒಯ್ಪೆರೆ ಬುಡಾಡು ಆ ಮಸಾಲೆ ಒಯ್ಪೆರೆ ಬುಡ್ಪೇನು ನಾನು ಐದಕ್ಕದಾದ ಗೊತ್ತುನ ಒಂಥರ ಸ್ಪೆಷಲ್ ಒಂಥರ ಎಕ್ಸ್ಟ್ರಾ ಫ್ಲೇವರ್ ಬರೋಡಾಂಡ ನಿಕುಲ ಮಂತದುಲೆ ಮಂತದ ಇತ್ತಿಜಿನಾಂಡ ಆನಿಯನ್ದ ಅವಲ ಒಂಥರ ಮಿಕ್ಸಿಗೆ ಪಾಡ್ದುಂಡದ ಗ್ರೈಂಡ್ ಮಂತದ ಐತಲ ಪೇಸ್ಟ್ ದೆಪ್ಪುಲೆ ಬೊಕ್ಕ ಟೊಮೆಟೊದಲ್ಲ ಐತಲ ಪೇಸ್ಟ್ ದೆಪ್ಪುಲೆ ಶೋಕ್ ಹಾಪುಂಡು ಒಂಥರ ಎಕ್ಸ್ಟ್ರಾ ಫ್ಲೇವರ್ ಬರ್ಪುಂಡು ದೇಪಣ ಕೆಲದಕ್ಕೂ ಖಾಲಿ ನೆಯ್ಯಿ ಕ್ಯಾಶ್ಯೂ ನಟ್ಸ್ ಬೊಕ್ಕ ಗೀ ರೋಸ್ಟದ ಪೌಡರ್ ಪಾಡ್ದು ಅವ್ರಿಂಕದ ಅಂಚನೆ ಮನ್ಪುನತ ಯಾನೊಂಥರ ಎಕ್ಸ್ಟ್ರಾ ಫ್ಲೇವರ್ ಬರ್ರೆ ಟೊಮೆಟೊದ ರಡ್ಡು ಟೊಮೆಟೊ ಪಾಡುವೆ ಮಿಕ್ಸಿಗೆ ಪಾಡ್ದು ಪೇಸ್ಟ್ ಮನ್ಪೆ ಬೊಕ್ಕ ರಡ್ಡು ನೀರುಳ್ಳಿ ಪಾಡ್ದು ಐತಲ ಪೇಸ್ಟ್ ಮನ್ಪೆ ಅಪ್ಪಗೊಂಥರ ಗ್ರೇವಿ ಟೈಪುಡು ಬೊಕ್ಕೊಂಥರ ಫ್ಲೇವರ್ ಎಡ್ಡೆ ಹಾಪುಂಡು ಬೊಕ್ಕ ಬೇಸೊಪ್ಪು ಪಾಡ್ದು ಇಟ್ಟೆ ಬೇಯರೆ ದೀಯೋಡು ಶೋಕ್ ಹಾಪುಂಡು ಅಂಚೆ ತುಲಿ ಇತ್ತೇನಿ ಮಸಾಲ ಒಂಜಿ ರೆಡಿ ಆಂಡು ನಾನು ಒಂಜಿ ಅವು ಒಂಜಿ ಬಾಸ್ಮತಿ ರೈಸ್ ಒಂಜಿ ಗೋಧುಲ್ ರೆಡಿ ಇತ್ತೇನು ಹಾಫ್ ಆನ್ ಅವರ್ ಗೋಧುಲಾಡು ಹಿಡ್ದಕ್ಕ ಅವೆಲ್ಲ ಶೋಕು ಒಂಜಿ ಮುರಣಿಲ ಶೋಕು ಡ್ರೈ ಆದ ಬೈದಿಲು ಈ ಸಲ ತೂಡು ಇಂಚ ಬರ್ಪುಂಡು ನಮ್ಮ ನೀರು ಪಾಡ್ನ ಕ್ವಾಂಟಿಟಿ ಉಪ್ಪು ನಾವು ಇಂಚ ಡ್ರೈ ಕೆಲದಕ್ಕ ನೀರು ಹಾಕುನು ತೂಕ ಇನಿ ಇಂಚ ಬರ್ಪುಂಡು
ಇತ್ತೆಂಜಿ ನಾನು ಇನ್ಸ್ಟಾಗ್ರಾಮ್ ಒಂಜಿ ಒಂಜಿ ಸಬ್ಸ್ಕ್ರೈಬರ್ನ ಮೆಸೇಜ್ ತೂಯೆ ಸೊ ನಿಕಲ ಇಂಚಿನನೇ ಒಂಜಿ ಡೌಟ್ಸ್ ಇತ್ತನಾಂಡ ಒಂಜಿ ಇನ್ಸ್ಟಾಗ್ರಾಮ್ ಡಿಸ್ಪ್ಲೇ ಪಾಡ್ದುಪ್ಪೆ ಇನ್ಸ್ಟಾಗ್ರಾಮ್ ಐಟ್ ಬರ್ತದ ನಿಕಲ ಕ್ವಶನ್ ಕೇಳನೆ ಸೊ ಯಾನು ವಿಡಿಯೋ ಮುಖಾಂತರ ನಿಕ್ಲೆ ಐಕ್ ರಿಪ್ಲೈ ಮನ್ಪದೆ ಪಣ್ಣ ಐಟಿ ಎಂಕ್ ರಿಪ್ಲೈ ಮನ್ತದ ಇತಿ ತುದ್ದ ಪನ್ನೀರ್ ಹಾಕಿ ವಿಡಿಯೋ ಡಾಣ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪೊಲಿ ಪೂರೆಗ್ಲ ಅರ್ಥ ಆಪುಂಡು ಅದೇ ಪಣ್ಣ ಅಕ್ಲೆಗ್ಲ ತೋಜೊಂದುಪ್ಪು ಒಂದು ಬಟರ್ಫ್ಲೈಸ್ ಏಂಜಲ್ ನಂಬರ್ಸ್ ಪೂರ ಸೊ ಯಾನು ವಿಡಿಯೋ ಮುಖಾಂತರ ಪನ್ಪೇನು ಬೊಕ್ಕ ಹೊರರ ನಿಕ್ಲಿಗೆ ಲೇಟ್ ರಿಪ್ಲೈ ಕೊರಲೇ ಹೋದೆ ಪಣ ಯಾನು ಡ್ಯೂಟಿ ಡುಪ್ಪೆ ಹೊರರ ಇಲ್ಲಡುಪ್ಪೆ ಎನ್ನ ಎಡಿಟಿಂಗ್ ದ ಐತ ನೆತ್ತ ಪಣ ಎನ್ನ ರಡಡ್ ಚಾನಲ್ ಉಂಟು ಐಟ್ ನೆಟ್ ಪೂರ ಬಿಸಿ ಇಪ್ಪೆ ಸೊ ಯಾನು ನಿಕ್ಲೆ ಲೇಟ್ ರಿಪ್ಲೈ ಕೊರಲೇ ಅವು ಅಂತೂ ಇಂತೂ ಐಟ್ ಯಾನು ಪನ್ಪೆ ನಿಕ್ಲ ಕ್ವಶನ್ ಕೇಳ್ನೆ ಯಾನು ಅವೇನು ವಿಡಿಯೋ ಪನ್ಪೆ ಓಕೆ ಸೊ ಇನ್ನಿತ ಸಬ್ಸ್ಕ್ರೈಬರ್ನ ಒಂಜಿ ಕ್ವಶನ್ ಇತ್ತನು ಅರೆಗ್ ವೈಟ್ ಬಟರ್ಫ್ಲೈ ಬಕ್ಕ ಯೆಲ್ಲೋ ಬಟರ್ಫ್ಲೈ ತೂಯರೆ ತಿಕ್ಕೊಂದುಂಡು ನೆತ್ತ ಅರ್ಥದಾದ ಪಣ್ಣದು ಸೊ ವೈಟ್ ಬಟರ್ಫ್ಲೈದ ಅರ್ಥದಾದ ಅಂದು ಪನ್ನಗ ಯೋರಾನು ರೈಟ್ ಪಾತ್ ನಿಕುಲು ರೈಟ್ ಪಾತ್ಡೆ ಕರೆಕ್ಟ್ ಸಾಧ್ಯತೆ ಪೋಂದುಲ್ಲರು ನಿಕುಲು ಒವೇ ಒಂಜಿ ಮ್ಯಾನಿಫೆಸ್ಟ್ ಮನ್ಪುನ ಐತ ಬಗ್ಗೆ ಪೋಡಿನ ಒಂದಿಜ್ಜಿ ಏಂಜಲ್ಸ್ ನಿಕಲ ಒಟ್ಟಿಗೆ ಉಂಡು ಸೊ ನಿಕಲ ಪಾಸ್ಟ್ ಆತಿನ ಇಂಚಿನ ಘಟನೆ ಅವೇನು ಲೆಟ್ ಗೋ ಮನ್ಪುಡು ಬಕ್ಕ ನಿಕುಲು ಇಂಚಿನ ಮ್ಯಾನಿಫೆಸ್ಟ್ ಮಂತೊಂದುಲ್ಲರು ಅವೇನು ಐತ ಬಗ್ಗೆ ಮಾತ್ರ ಡ್ರೀಮ್ ಮಂತನಾಡ ಅವು ನಿಕ್ಲಿಗೆ ಪಾಸ್ ಹಾಕೊಂಡು ಅರ್ಥ ವೈಟ್ ಬಟರ್ಫ್ಲೈ ಪಂಡ ಅವು ದೆಪ್ಪಣ ನಿಕುಲು ಇಂಚಿನಾಡಲ ಒಂಜಿ ಮ್ಯಾನಿಫೆಸ್ಟ್ ಇತ್ತನಾಡ ನಿಕ್ಲ ಆ ಒಂಜಿ ವಿಶ್ ಗ್ರ್ಯಾಂಟ್ ಆಪುಂಡು ಅರ್ಥ ಗೊತ್ತಾಂಡ ಪಾಸ್ ಆಪುಂಡು ಅರ್ಥ ಸೊ ಯೆಲ್ಲೋ ಬಟರ್ಫ್ಲೈದ ಅರ್ಥದಾದಂದು ಪನ್ನಗ ಜಾಯ್ ಹ್ಯಾಪಿನೆಸ್ ಆ್ಯಂಡ್ ಲಕ್ ನಿಕ್ಲು ದಾದಾಂಡಲ ಒಂಜಿ ಮ್ಯಾನಿಫೆಸ್ಟ್ ಮಂತನಾಡ ಒಂಜಿ ಸೆಲೆಬ್ರೇಟ್ ಮನ್ಪುನಂಚಿನ ಟೈಮ್ ನಿಕ್ಲು ಓವಾಂಡಲ ಒಂಜಿ ನಿಕ್ಲಿಗೆ ಅಮೌಂಟ್ ಬರ್ರೆತ್ತನಾಡ ಲಕ್ಡ್ ನಿಕ್ಲಿಗೆ ಬರ್ಪುನ ಚಾನ್ಸಸ್ ಉಂಡು ಹ್ಯಾಪಿನೆಸ್ ಇಲ್ಲಡ್ ಖುಷಿತ್ ಒಂಜಿ ವಾತಾವರಣ ಉಂಡು ಸೊ ಯೆಲ್ಲೋ ಬಟರ್ಫ್ಲೈದ ಅರ್ಥ ಅಂಚ ಸೊ ನಿಕ್ಲಿಗೆ ಏರಿಗಾಂಡಲ ಕ್ವಶನ್ ಕೇನ್ ಇತ್ತಿನಾಡ ಎನ್ನ ಒಂಜಿ ಇನ್ಸ್ಟಾಗ್ರಾಮ್ ಬರ್ತದೆ ಕ್ವಶನ್ ಕೇಳ್ನೆ ಸೊ ವಿಡಿಯೋ ಡ್ಯಾನ್ ಐಕ ಆನ್ಸರ್ ಮನ್ಪೆ ಅಪ್ಪ ಪೂರೆಗ್ಲ ಒಂಜಿ ಡೀಟೇಲ್ಸ್ ಗೊತ್ತಾಪುನು ಅಂಚನೆ ಒಂಜಿ 111 ಅರ್ಪಂಡೇರು ಐತ ಅರ್ಥಲ ಎನ್ನೊಂಜಿ ಫಸ್ಟ್ ನೆಟ್ಟೆ ಸ್ಟಾರ್ಟಿಂಗ್ ಆನಗನೆ 111 ದ್ಯಾನ್ ಪಂತೆನ್ 111 ಅರ್ಥ ಪಣ್ಣ ನಿಕುಲುಗು ಏಂಜಲ್ಸ್ ಉಂಡತ ಅವು ಓಪನ್ ಮಂತ್ ಕೊಡ್ತುನು ಡೋರು ಗೊತ್ತಾಂಡ ಸೊ ನಿಕುಲು ಒವೇ ಒಂಜಿ ಮ್ಯಾನಿಫೆಸ್ಟ್ ಮಂತನಾಡಲ್ಲ ನಿಕುಲ ವಿಶ್ ಗ್ರಾಂಟೆಡ್ ಆಪುಂಡು ಬಕ್ಕ ನಿಕುಲು ನಿಕಲ ಏಂಜಲ್ಸ್ ಸರೌಂಡಿಂಗ್ ಉಂಡು ಗೈಡೆನ್ಸ್ ಮನ್ಪುಂಡು ನಿಕ್ಲಿಗೆ ಸೊ ಒವೇ ಒಂಜಿ ಮ್ಯಾನಿಫೆಸ್ಟ್ ಮಂತನಲ್ಲ ಅವು ಪಾಸ್ ಆಪುಂಡು ಅರ್ಥ ಓಕೆ ಸೊ ಒಂಜೊಂಜಿ ಏಂಜಲ್ಸ್ ನಂಬರ್ ಒಂಜೊಂಜಿ ಐತ ಅರ್ಥ ಒಪ್ಪುಂಡು ಪ್ರತಿ ಸಲ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಪ್ಪೆ ನಿಕುಲು ಏರ್ಮಾತ ಏಂಜಲ್ ನಂಬರ್ಸ್ದ ಅರ್ಥದಾದೊಂದು ಗೊತ್ತುಜಿ ಅವು ಯಾನು ಲಾಸ್ಟ್ ವೀಕ್ ಪಾಡ್ದೇನ ಐತ ಏಂಜಲ್ ನಂಬರ್ಸ್ದ ಅರ್ಥ ಸೊ ಪ್ರತಿ ಒಂಜಿ ನಂಬರ್ಸ್ ಒಂಜೊಂಜಿ ಅರ್ಥ ಉಂಡು ಅವೇನು ಕಮ್ಯುನಿಟಿ ಪೋಸ್ಟ್ ತೂಲಿ ಪೇರೆಂಟ್ಸ್ ನಕಲು ಜೋಕುಲೆನ ಮಾರ್ಕ್ಸ್ದ ಬಗ್ಗೆ ಒಂಜಿ ಸ್ವಿಚ್ ಕೋಡ್ ಕೇನೊಂದು ಇತ್ತಿರು ಸೊ ಈ ಒಂಜಿ ಸ್ವಿಚ್ ಕೋಡ್ ದಾದ ಗೊತ್ತುನ ಮಾರ್ಕ್ಸ್ ಅಕಲ ಎಕ್ಸಾಮ್ ಬರೆದಿತ್ತಿನ ಮಾರ್ಕ್ಸ್ ಎಡ್ಡೆ ಬರ್ರೆ ಈ ಸ್ವಿಚ್ ಕೋಡ್ ಒಂಜಿ ಹೆಲ್ಪ್ ಆಪುಂಡು ಏರ್ ಎಕ್ಸಾಮ್ ಪೂರ ಆಲ್ರೆಡಿ ಬರೀತಾರೆ ಅಕ್ಲಿಗೆ ಈ ಒಂಜಿ ನಂಬರ್ ಯೂಸ್ಫುಲ್ ಆಪುಂಡು ತುಲೆ ಮಾತ್ರ ಯಾನ್ ಇತ್ತೆಲ್ಲ ಪನ್ಪೇನು ಪಾಸಿಟಿವ್ ಅದಿ ಥಿಂಕ್ ಮಂತದ್ದು ಈ ಒಂಜಿ ಸ್ವಿಚ್ ಕೋಡ್ ಬರೆದು ನಿಕಲ ಒಂಜಿ ನೋಟ್ ಬುಕ್ದ ಉಲ್ಲ ಹಿಡ್ದಿಲ್ಲಿ ಯಾನ್ ಇತ್ತೆ ತೂಪ ತುಲೆ ಬನ್ನಿ ತುಲೆ ಈ ಒಂಜಿ ನಂಬರ್ ಒಂದೇನು 519007918788 ಈ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ ಒಂದೇನು ಇಂಚ ಫೋಲ್ಡ್ ಮಂತದ್ದು ಗ್ರೀನ್ ಪೇಪರೇ ಆವಡು ಒಂದಕ್ಕೆ ಬ್ಲೂ ಇಂಕ್ ಪೆನ್ ಗ್ರೀನ್ ಪೇಪರ್ ಬ್ಲೂ ಇಂಕ್ ಪೆನ್ ಬರೆಯರೆ ಒಂದೇನು ಇಂಚ ಫೋಲ್ಡ್ ಮಂತದ್ದು ಸ್ಟೂಡೆಂಟ್ನ ನೋಟ್ಬುಕ್ದ ಉಲ್ಲ ಹಿಡ್ದಿಯರೆ ಈ ಒಂಜಿ ಒಂದು ಪೇಪರ್ ಗೊತ್ತಣ್ಣ ಸೊ ಅಕ್ಲು ಎಕ್ಸಾಮ್ ಏರಾಣಲ್ಲ ಬರೆದಿತ್ತು ನಾನು ಐಟ್ ಒಂಜಿ ಎಡ್ಡೆ ಮಾರ್ಕ್ಸ್ ಪೇಸ್ಟ್ ಮಲ್ಪೆರೆ ರೆಡ್ ಟೊಮೆಟೊದೇ ತೊಂಡೆ ಇಂಚ ಪೇಸ್ಟ್ ಅದು ಬರ್ತನು ಇತ್ತೆ ನಾನು ನೀರುಳ್ಳಿ ಬಾಟಂಡೆ ಆಯ್ತು ಯಾನ್ ಮುರಣೆಂಗಿ ಬೀಚಿ ತಲ್ಕೊಂಡದ ಒಂಜಿ ಕುಲ್ಪಿ ತಿನ್ನಿನ ಮಾರೆ ಅವು ಎಂಕಲ ಶೀತ ಮೆರೆಗ್ಲ ಶೀತ ಇಡೀ ಒಂಜಿ ಉಲ್ಲಾಸ ಇಜ್ಜಿ ಒರಿಜಿನಲ್ ಆದಿಜ್ಜಾನ್ ಫ್ಲೇವರ್ ಎಡ್ಡೆಜ್ಜಾನ್ ಇಂಚಿನ ಮಾರೆ ಏರ್ಪಲ ಎನ್ನ ವಿಶ್ ಫುಲ್ಫಿಲ್ ಆವೊಂದಿಪ್ಪುಂಡು ಹಿಂಗೆ ಮಸ್ತ್ ಖುಷಿ ಆಪುಂಡು 319 ಬಕ್ಕ 520741 ಏರ್ಪಲ ಬರ ಬ್ಲೂ ಇಂಕ್ಡ್ ಐಕೆ ಮಲ್ಲವಾಗ ಏನ್ಪಿಡಿ
ದಾದಿ ಮಮ್ಮಿ ಕೈದಿಲಕ ಬರೆದು ಬರೋದು ನಮ್ಮ ಬಂಡ ಒಲ್ಲ ಪಿದೆ ಪುರ ಪೂಪತ ಇದಕ್ಕೆ ಪುರ ಶಾಪಿಂಗ್ ಬಜಾರ್ ಪುರ ಪೋಪತ ಅಪ್ಪ ಕಾಸು ಕೊರ್ರೆ ನನಗೆ ಪುರ ಕೈ ಹಾಕ್ಲಿಕ್ಕೆ ತೋಜಿನದ ಆದ ಎಣ್ಣೀರು ಎನ್ನು ನಕ್ಲು ಪೂರ ಎಣ್ಣೀರು ಅತ ಅವೇನು ಪುರ ನಮ್ಮ ಲೆಕ್ಕೋದಿತ್ತು ನಪ್ಪನ ಅಣ್ಣ ನಿಕುಲು ಬರೀಕ್ ನಕ್ಲು ಅಣ್ಣ ಅವು ಎಲ್ಲಿ ಅಕ್ಷರ ಬರೆಯಲಿ ಯಾವಂತೆ ಮಲ್ಲ ದಪ್ಪುಡು ಬರೆದಿಪ್ಪ ಎನ್ನ ಕೈಟ್ ಎನ್ನ ಹೈಲೈಟ್ಸ್ ಹಾಕಿ ನವ್ವೆ ಬಕ ಓಲ್ಲ ಪಿದೆ ಇಂಚ ತಿರ್ಗಿರ ಪುರ ಪೋನಕ ಎಲ್ಲಿಯ ಅಕ್ಷರ ಬರಪೆ ಬಕ ಇಲ್ಲಡ ಪುರಾಣ ಮಲ್ಲ ಅಕ್ಷರ ಬರಪೆ ಎನ್ನು ನಕ್ಲು ಪೂರ ಎನ್ನೀರು ಎನ್ನು ನಕ್ಲು ಕಂತು ನಮಕ್ ಕಷ್ಟ ಕೊರ್ಪೇರ ಗೀ ರೈಸ್ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಮಲ್ಪರೆ ನಮಗೆ ಎಲ್ಲಿ ಮಾಡಿ ಕುಂಟಾಗಿರೋದು ಇರೋ ಈಗೆಲ್ಲ ಗ್ಯಾಲರಿ ಆಗ ಒಂದು ಯಾವ ರಜೆ ಇತ್ತಿನ ಹೆಂಗೆ ದಯ ರಜೆ ದಿಕ್ಕು ನಾ ಮಾಡೋದು ಆಗ ಹೆಂಗೆ ಕುಂಟು ಮಾಡೋದು ಕೊರೋನಿಲ್ಲ ತುಪ್ಪ ಬಾಡಿಯೇ ಕ್ಯಾಶ್ಯೂ ನಟ್ಸ್ ಗ್ರೇಪ್ಸ್ ಬಾಡಿಯೇ ಬಕ್ಕ ಒಂದೊಂದು ಫ್ಲವರ್ ಉಂಟ ಕೆತ್ತೆಲ್ಲ ಮಾಡಿ ಬರ್ಕೊಳತ್ತ ಈ ಫ್ಲವರ್ ಬಕ್ಕ ಏಲಕ್ಕಿ ಪಾಡೋದುಂಟೆ ಬಕ್ಕಲ್ಲ ಬಿರಿಯಾನಿ ಹೆಂಗೆ ಬೇಕಾದ್ರೆ ತಂದ್ರೆ ನೆನಪಾಯ್ತು ಈಗ ನಾವೇನು ಅವಳ ಪಾಡಿನ ಟೇಸ್ಟ್ ಆಗ್ತದೆ ಬಿರಿಯಾನಿ ಉಪ್ಪುಣಕ ಬೇ ಲೀಫ್ ಅವು ರಿಚುವಲ್ಸ್ ಕೂಡ ನಮ್ಗೆ ನಂಗೆ ಬೋಡಪ್ಪ ನೆಂಕಿತ್ತೆ ಪ್ಯಾಕೆಟ್ ಕನೋಡು ಫುಲ್ ಮೂನು ಕೂಡ ಉಂಡತ್ತ ಬೇಲಿಟ್ಟು ಬೋಡಪ್ಪ ನಮ್ಮ ವಿಶ್ವಪುರ ಮನ್ಪೇರೆ ಅದು ಪಾಡ್ರೆ ನೆಜ್ಜಿ ನಾನು ಇಂಜಿ ಚಿಮಟೆ ಪಾಡಿನಿ ಕಾಲಿನಿ ಬೇಯರ ದಿಕ್ಕ ಕೊದ್ದಿಯೊಂದು ಅಂಚ ನಾನು ಒಂದೊಂದು ಕೊಂಚ ಗೀ ರೋಸ್ಟ್ ಕಜಿಪೊಂಪೇನ ಬಕ್ಕ ರಾತ್ರಿಗೆ ಮಟನ್ ಗಜಿಗೆ ಮನ್ಪುಡು ದೇಪಂಡ ಎಂಕ್ ಮಟನ್ ಕನೇರು ಪೂಡಾಂಡ ಎಂಕ್ಲಿಗೆ ಮುಲ್ಪ ಪೂಡ ಹಾಪುಂಡು ಕಂಕನಡಿ ಅಡಿಗೆ ಪೂಡ ಹಾಪುಂಡು ನನ್ನ ಪಿದಾಡ್ದು ಪತ್ತದು ಪೋಪುನು ಅಣ್ಣ ಎಂಕ್ ಉದಾಸೀನ ಹಾಪುಂಡು ಐಕ್ ಒಂದು ಚಿಕನ್ ಹಣ್ಣು ಎಂಕ್ಲ ಇಲ್ಲದ ಕೈತಲೆಂಡು ಎರಡು ಮೂಜಿ ಉಂಡು ಚಿಕನ್ ಅಂಗಡಿ ಅಂಚೆಯನ್ನು ಇಲ್ಲದೆ ಡ್ರೆಸ್ ಇರ್ಬೋದು ಬಕ್ಕ ಇಲ್ಲಾಗ ಓಡಿತಿನ ಕೆಲವು ಕ್ಯಾಶ್ಯೂ ನಟ್ಸ್ ಪೂರ ಖಾಲಿ ಆದಿತ್ತು ನಾವೇನೊಂಜಿ ಮುಲ್ಪನೆ ಎಂಕ್ಲೊಂಜಿ ಸೂಪರ್ ಬಜಾರ್ ನಲ್ಪೊಂಜಿ ಪೂದು ಪತ್ತೊಂದು ಬತ್ತೆ ಕಾಂಡೇನೆ ಅಂಚ ಮಟನ್ ನೀ ಬಯ್ಯ ಮನ್ಪುಡು ಬಕ್ಕ ಮಟನ್ನ ಬಕ್ಕ ಒಂಜಿ ಕಬಾಬ್ಲ ಮನ್ಪುಡು ದೇಪಣ್ಣದ ಅದು ಗೊತ್ತಿನ ಇತ್ತೆ ಮಧ್ಯಾಹ್ನಗ ಎಂಕಲ ಇಮ್ಮೆಗ್ಲ ಎಲ್ಲಿಯ ಇಲ್ಲ ಎಲ್ಲಿಯಾಗ ಗೀ ರೈಸ್ಲ ಗೀ ರೋಸ್ಲ ಹಾಪುಂಡು ಆಗ ಖುಷಿ ಎಂಕಲ ಮಸ್ತ್ ಇಷ್ಟ ಗೀ ರೈಸ್ ಅಂಚೆ ಬಕ್ಕ ಕಾಂಬಿನೇಷನ್ಲ ಸೂಪರ್ ಉಪ್ಪುಂಡು ಅಂಚೆ ಬಕ್ಕ ರಾತ್ರಿ ಮಟನ್ ಮನ್ಪು ಅಂದ ಮಟನ್ ಎನ್ನ ಫೇವ್ರೇಟ್ ಹಸ್ಬೆಂಡ್ಗೆ ಆತ ಇಷ್ಟ ಇಜ್ಜಿ ಎಂಕ್ ಬಕ್ಕ ಸೋನು ಇಷ್ಟ ಬಕ್ಕ ಮಲ್ಲಾಯಿಗೆ ಇಷ್ಟ ಮಟನ್ ತುಕ ಒಂದು ಕೊದಿ ಬರಡು ಕೊದ್ದಿದಾಯಿ ಬಕ್ಕ ಒಂದು ಅಡೆಗೆ ಡ್ರೈ ಅವಡು ರೈಸ್ ಒಂದು ತುಲೆ ಫ್ರಿಜ್ ಹಿಡಿದೀತೀನಿ ಅರ್ಕಣದಿನ ಲಡ್ಡು ಆ ಪಂಚೆ ಜಾಸ್ತಿ ತಿನ್ನೋಚಿಂದು ಅಂತೀನಿ ಫುಲ್ಲು ಲೈಟ್ ಕ್ಯಾಶ್ಯೂ ನಟ್ಸು ಭಾರಿ ಟೇಸ್ಟ್ ಉಣ್ಣು ಪಂತೇರು ಕೊರೋನಾಗನೆ ಇನ್ನು ಅದಾದಲ್ಲಿ ತಿನ್ನು ಇನ್ನು ಮತ್ತೆ ಸ್ವಲ್ಪ ಡುಮ್ಮಿ ಆಗ್ತೀವಿ ಅಂತೀವಿ ಇಂಚಿನ ಟೇಸ್ಟ್ ಗೊತ್ತು ನಾವು ಖರ್ಜೂರದ ನೇಯ್ಪುರ ಪಾಲದ ಮಂತಿನ ಅಂಚಿನ ಪಾಪ ಕೈಟ್ ಮಂತಿಂಗೆ ಬೇಕಾದತ್ತು ಈತು ಪ್ರೀತಿದ ಮಂತ್ ಕನಪಿರತ್ತ ಅವ ಏನು ಪಂಡೆ ದಾನಿ ಎನ್ನ ಬಾಬನ ವರ ಅಂದಾರು ಬಾಬಾ ಕೊಡ್ತೀನಿ ವರದನ ಐಕೆ ಅಲ್ಲ ಮನ್ಪಿನಿ ಏರಿಲ್ಲ
ನಮ್ಮಂಜಿ ಮನ್ಪುನ ಎಡ್ಡೆನೆ ಮಂತನಾಗೆ ತುಲೆ ನಮಕ್ ದೇವೇರು ಯೂನಿವರ್ಸ್ ಏರನಾಡಲ್ಲ ನಮಕ್ ಕಡಪದು ಗೊತ್ತಿರಿ ಅದೊಂದು ಭಾರಿ ಒಂಜಿ ಬಂಡ ಟೆನ್ಷನ್ ಇತ್ತೆ ನಿಂಗೆ ಅಮ್ಮ ಇಜ್ಜತ ಅಮ್ಮನ ಪ್ರೀತಿ ಇಜ್ಜತ ನಿಂಗೆ ಕೇರ್ಲ ಇಜ್ಜರತ ಅಂದು ಅವೇ ಟೈಮ್ ನಿಂಗೆ ಮೇರು ತಿಕ್ಕದೀನಿ ಆ್ಯಕ್ಚುಲಿ ಮೇರು ರಿಯಲ್ ಎಸ್ಟೇಟದ ಕಸ್ಟಮರ್ ಐದು ಕಾರ ಒಂಜಿ ಕೊಂಜಿ ಯಾನ್ ಎನ್ನುದಿನ ಎಕ್ಸ್ಪೆಕ್ಟೇ ಮಂದಿಜ್ಜಾನು ಮೇರು ಎನ್ನೊಂಜಿ ಕಸ್ಟಮರ್ ಆದಿತ್ತಿನಾರ ಎನ್ನೊಂಜಿ ಅಮ್ಮನ ರೂಪಡು ನೀ ಬಪ್ಪೇರು ಪಣ್ಣದೆ ಯಾನು ಎನ್ನುದಿನ ಏತ್ತು ಪ್ರೀತಿ ಕೊರ್ಪೇರು ಗೊತ್ತು ಶೇ ಒಂಜಿ ಮರಪೇರು ನ್ಯಾಪು ಜಪ್ಪ ಹಾರು ಈತು ಪುರಕ ಒಂದು ಮುರಣಿ ಪುದೀನ ಸೊಪ್ಪುದಲ್ಲ ಇಂಕೊಂಜಿ ಅವು ಫಾರಿನ್ ಇದ್ದಾಗೆ ಅಲ್ಲಿಗೆ ಏರು ಕೊಡ್ತಿರಾಗ ಅವನು ಒಂಜಿ ಅರ್ನ ಇಲ್ಲ ನಡ್ತೀರಿ ಬಕ್ಕೊಂಜಿ ಎಂಕು ಪತ್ತೊಂದು ಬರ್ತದೆ ಇರ್ತೀರಿ ಅವಳ ಚಟ್ಟಿನ ಪತ್ತೊಂದು ಬೈದೆ ಪಾಪ ಕಾರಡ್ ಬಣ್ಣ ಕಲ್ತಿದ್ದೀರಿ ಗುಂಟ ಬಣ್ಣಗ ಅವು ಲಾಸ್ಟ್ ಟೈಮ್ ಏನೋ ಕೇಂದಿತ್ತೀರಿ ಸಬ್ಸ್ಕ್ರೈಬರು ಅರ್ನ ಮೋನೆ ತುಪ್ಪ ಅಲ್ಲಿಂದ ಅದನ್ನ ಪರ್ಮಿಷನ್ ಇದ್ದಿದ್ದು ನಂಗೆ ತೂಪ ಹಾಪುಜಿ ಅರ್ನ ಮೋನೆ ಇತ್ತು ಒಂಜಿ 4-5 ತಿಂಗಳು ಬಕ್ಕ ಆರು ಪಂಡಿರಿ ನಾನು ಎನ್ನ ಫೇಸ್ ತುಪ್ಪ ಪಂಡದು ಆ ಟೈಮ್ಡು ನಾನು ಖಂಡಿತವಾಗಲ್ಲ ನನ್ನ ವೀಡಿಯೋ ಇಡಂಗೆ ಯಾರನ್ನ ಮೋನೆ ತುಪ್ಪ ಓಕೆ ಯಾರನ್ನ ಪರ್ಮಿಷನ್ ದಿಕ್ಕ ನಂಗೆ ದಾಲ ಮನ್ಪೆಲ್ಲ ಹಾಪಿಜಿ ದೇಪಣ್ಣ ನಮ್ಮ ಫೋರ್ಸ್ಫುಲ್ ಇದೆಪ್ಪೆಲ್ಲ ಹಾಪಿಜಿ ದೇಪಣ್ಣ ಯಾನು ಅರ್ನ ಒಂಜಿ ಮಗಲೇ ಆತ ಯಾಕೆ ಅರ್ನ ಪರ್ಮಿಷನ್ ದಿಕ್ಕಿಬೇಕಾ ಖಂಡಿತವಾಗಲ್ಲ 5 ತಿಂಗಳು ಪೌಡಿ ಎನ್ನ ಫೇಸ್ ತುಪ್ಪ ಇದು ಬಂತೀರಿ ಅಪ್ಪ ನಿಕ್ಕು ಪೂರ ತುಳೆ ಎನ್ನ ಒಂದಿ ಮೋಕದಂಜಿ ನನ್ನ ಅಮ್ಮನ ನೆಕ್ಸ್ಟ್ ಇರ್ದು ಕಾರ್ ಎಂಕು ಅಂಚ ತುಲೆ ಗೀ ರೈಸ್ ಆಂಡು ಒಂದೊಂಜಿ 20 ಮಿನಿಟ್ಸ್ ಅಂಚೆನೆ ದೀವೋಡು ದಯಪಂಡ ಅವು ಅರ್ಧ ಬೇಯ್ಪದು ದೀವೋಡು ಐದಕ್ಕ ಫುಲ್ಲು ಒಂದು ಅದು ಬೇಯ್ತದು ಒಯ್ತದು ಉಪ್ಪುಂಡು ಅಪ್ಪಗ ಡ್ರೈ ಹಾಪುಂಡು ಇತ್ತೆ ಉಣ್ಣಾಂಡು ಇತ್ತೆ ನನ್ನ ಒಂಜಿ ಗೀ ರೋಸ್ಟ್ ಮಂತೊಂದುಲ್ಲೇನು ಎನ್ನ ಮಲ್ಲಮ್ಮಗೆ ಬಂದ್ಪಿನಿ ದಾದೆ ಮಮ್ಮಿ ನಮ್ಮ ಬ್ಲಾಗ್ಸ್ ಚಾನಲ್ ಇರು ಲಾ ಆಫ್ ಅಟ್ರಾಕ್ಷನ್ ಮಂತೊಂದುಲ್ಲ ಕಥ ಅಂದು ಏನು ಪಣ್ಣೆ ಮಲ್ಲೇಜಿ ಬಲ್ಲೆ ಒಂಜಿ ಪಾಪ ಜನಕ್ಲೆಗ್ಲ ಒಂಜಿ ಹೆಲ್ಪ್ ಆಪುಣ ಅಂತ ಅಂದು ತುಲೆ ಏತೋ ಜನಕ್ಕೆ ಹೆಲ್ಪ್ ಆಗುಂಡ ನಂಬರ್ಸ್ ಪೂರ ಗೊತ್ತಾಡ ನಮ್ಮಡ್ದವ್ರಿಗೆ ಹೆಲ್ಪ್ ಆಪುಂಡ ನಮ್ಮಲ್ಲ ಒಂಜಿ ಏಪಲ್ ರೆಡಿ ಉಲ್ಲೇನು ಗೊತ್ತಾಡ ಏತು ಜನತ ಒಂಜಿ ಪಾಸಿಟಿವ್ ಕಮೆಂಟ್ಸ್ ಬರ್ಪುಣು ಮಲ್ಲೇಜಿ ಒಂಜಿ ಅಕ್ಲಂಜಿ ಇತ್ತೆ ತುಲೆ ಏತು ಜನಕ್ಕೆ ಖುಷಿ ಅವನುಂಡು ಮಸ್ತ್ ಜನ ಪನ್ಪೇರಿ ಪಾಸಿಟಿವ್ ಕಮೆಂಟ್ಸ್ ಪಾಡ್ಬೇರು ಎಡ್ಡೆ ಆತನ ಮೇಡಮ್ ನಿಕ್ಲು ಇರು ಪಂದ ಒಂದು ಪಂಡದು ಅವಾಗ ತುಲ್ಲ ಎಂಕಲ ಒಂಜಿ ಖುಷಿ ಆಪುಂಡು ಒಂಥರ ಅವು ಒಂಜಿ ನಮಕ್ ಒರಿಯಾಗ ಒಂಜಿ ಹೆಲ್ಪ್ ಮಾಡ್ಪುಂಡು ನಮ್ಮ ಒಂಜಿ ಆತ್ಮ ತೃಪ್ತಿಗೆ ಮಸ್ತ್ ಖುಷಿ ಆಪುಂಡು ಅಂಚ ಬೊಕ್ಕದಾದ ಗೊತ್ತುನ ಒಂಜಿ ಕೆಲ ಐತೆ ಅಂತ ಪನ್ಪುಣಂಜಿ ಫಾರ್ ಎಕ್ಸಾಂಪಲ್ ಒಂಜಿ ಕೊರ್ಪಿನ ಅವ ಟೈಪ್ದು ಜನಪ್ರಿಯ ಬಣ್ಣದು ಇತ್ತೆ ತುಲ್ಲ ಎನ್ನಾಂಡ ನೇಚರ್ ಇಂಕೊಂಜಿ ಪರ್ಸಡ್ ಒಂಜಿ ದುಂಬು ಪುರ ನೇಚರ್ ಎನ್ನ ಒಂದಿಟ್ಟು ಪರ್ಸಡ್ ಒಂಜಿ 10 ರೂಪಾಯಿ ಉಪ್ಪರ್ಲೆಜ್ಜಿ ಮಾರ ಇಟ್ಲದ ಎತ್ತದು ಕೊರ್ಪಿನ ಬಣ್ಣ ನಮ್ಮ ಪರ್ಸಡ್ ಏತೆ ಕಾಸು ಪಡು ಎಂಕ ಅವೇನಿ ಖಾಲಿ ಮನ್ಪನ ಏನಿಲ್ಲ ಅವರೇ ಅಂಚಿನ ಮೆಂಟಾಲಿಟಿ ಬಣ್ಣ ತಿನ್ಪೋನಿ ಪಿದೈಡಿ ಜಾಸ್ತಿ ತಿನ್ಪೋದಿತ್ತಿನ ಅಥವಾ ಮಕ್ಳಿಗೆ ಇಲ್ಲಾಗ್ಲ ಕಂತು ಪಾಡೋದಿತ್ತೆ ಅಣ್ಣ ಫ್ರೆಂಡ್ಸ್ ಬಣ್ಣ ಆತು ಜೀವ ಬಿಟ್ಬಿನಿ ಒಂಜಿ ಟೈಮ್ ಸರಿ ತಿನ್ಪೋನ್ ಬಣ್ಣ ಅವು ಒಂಜಿ ಎಂಚಿನ ಕೆಲದಕ್ಕಲು ಇತ್ತನಲ್ಲ ಕುರೇನೆ ಕಟ್ಟು ನಕಲು ಇತ್ತನಲ್ಲ ಇಜ್ಜಿಂದೆ ಮನ್ಪಿನಿ ಐಕ್ ಬಕ್ಕ ದೇವರಲ್ಲ ತತಾಸ್ತು ಮನ್ಪೆಗೆ ಇತ್ತದು ಇಜ್ಜಿಂದ ಮನ್ಪಿರೋದು ಅಕ್ಲೆ ತತಾಸ್ದೆ ಬಕ್ಕ ಕೆಲದಕ್ಕಲು ತುಲಿ ಇತ್ತೆ ನಮ್ಮ ಅಣ್ಣ ಒಂದು ಏರೆಲ್ಲ ಇಲ್ಲಗಲ ಎತ್ತದು ತಿನ್ಪೋನ ಪತ್ತುನ ಪುರ ಉಪ್ಪುಂಡು ಎನ್ನ ನೇಚರ್ ಎನ್ನ ಪನ್ಪಿನಿ ಇತ್ತೆ ನಮಕ್ ಏರೆಲ್ಲ ಎತ್ತದು ಇಲ್ಲಗ ಲೆಪಡಾದು ವನಸ್ಕೋತ್ಪುನ ಪತ್ತುನ ತಿನ್ಪೋನ ಪುರ ಉಪ್ಪುಂಡು ಅವೇ ಇನ್ನು ಕೆಲದಕ್ಲ ತುಲಗೆ ಅಕ್ಲೆಗೆ ಇನ್ನು ಯೋಗಿತಂಡ ಅಕ್ಲ ಇಲ್ಲಗಲ ಎತ್ತದು ತಿನ್ಪೋನ ಯೋಗಿತಂಡ ಐಕೆ ಪನ್ಪಿನಿ ದಾನದಲ್ಲಿ ದೊಡ್ಡ ದಾನಗೆ ಅನ್ನದಾನಗೆ ಗೊತ್ತಾಂಡ ಅಕ್ಲ ಎಂಚಿನೇ ಮನ್ಪಡು ಫುಲ್ ಚಾಟ್ ಮನ್ಪಡು ಆಂಡ ನಿಕ್ಕುನ ತೀರ್ಮಾನ ಒರಿಯದು ತಿನ್ಪುನ ತಿನ್ಪಲ್ಲೆ ಅಕ್ಕಲು ಇತ್ತೆ ಎಂಕ ಕೆಲವು ತಿಕ್ಕದ ಪಂಡ ಎಲ್ಲೇ ಕ್ಯಾಸೆ ಮಾಡೋಣ ಅಕ್ಲೆಗೆ ಒಂದು ಯೋಗಿತೇನೆ ಇದ್ದೆ ಅಕ್ಲೆಗೆ ಒಂದು ತಿನ್ಪೋನ ಅಕ್ಲೇನ ಇಲ್ಲಗ್ಲಿರ್ತದೆ ತಿನ್ಪೋನ ಕತ್ತು ನಾವು ಏತೋ ವರ್ಷೋಡು ದಿಂಚಿ ಎಣ್ಣೆಗೆ ಬಯಕೊನು ಪಂಡದಲ್ಲ ಸುಕ್ಕೇಜಿ ಐಕುಂಡತ ಅಕ್ಕುಲುಂಡತ ಅಕ್ಕ ಮುಲ್ಪನೇ ಇಲ್ಲೇದನ್ನ ಗೊತ್ತಾಂಡ ಎನ್ನ ಸೊಂಟದ ನಿತ್ತಲ ವೈಜ್ಯ ಅಲ್ಪನೇ ಇಲ್ಲೇದು ದೇಪಂಡ ಉಂಡತ ಏರೇ ಆವಡು ಒಂಜಿ ಎಡ್ಡೆ ಮನಸ್ಸು ಕೂಡಕ್ಲಿಗೆ ಎದುರುಡು ಎಡ್ಡೆ ಮಂತ್ ಪಾತೆ ನಾವು ಹಿಂಗೆ ಕರೆಕ್ಟ್ ಗೊತ್ತಾಪು ನಾವು ವಾ ಇಂಟೆನ್ಷನ್ ಪಾತಿರಂದಿಲ್ಲ ನಾನು ಆಂಜೋಕ್ಲೆಗೆ ಹತ್ತು ಬಂದ್ಪಿನಿ ಲೇಡೀಸ್ಲಿಗೆ ಬಂದ್ಪಿನಿ ವಾ ಇಂಟೆನ್ಷನ್ ಪಾತಿರಂದಿಲ್ಲ ಗೊತ್ತಾಪುನು ಆಂಡ ಹೊರ ಸಮಯ ಸಂದರ್ಭ ಅದಾದ ಗೊತ್ತಿಲ್ಲ ನಮ್ಗೆ ಪೂರ ಗೊತ್ತಿತ್ತನಲ್ಲ
ಮನಿ ಬಂದೆ ಕುಲ್ವ ದುಪ್ಪಂದು ಪಕ್ಕ ಇಂಚಿನಲ್ಲ ತಿನ್ಪಾನ ಮನಸಾರೆ ತಿನ್ಪವೇನು ಏರೆಲ್ಲ ಇಂಚಿನ ನೆಂಪಡು ಅಂಚಾದುಂಡತೆ ನನ್ನ ದೇವರ ಟಚ್ ಉಡ್ಡು ಏನನ್ನ ಇತ್ತು ಗ್ರೋತ್ ನಂತ ಇತ್ತೆ ಬಾಬಾಗ ಯಾನ್ ಕನೆಕ್ಟ್ ಆವಡಲ್ಲ ಯಾನ್ ಮಂತಿನ ಪೊಯ್ನ ಜನ್ಮದ ಪುಣ್ಯ ನಿನ್ನೋಡು ಗೊತ್ತಲ್ಲ ಬಾಬನ್ ನಂಬಿ ಬಕ್ಕ ಯಾನ್ ಮಿತ್ತು ಮಿತ್ತೆ ಬರ್ತೀನಿ ಮಸ್ತ್ ಜನ ಕುಲ್ಲಿ ಬಾಬನ್ ನಂಬಿನಕ್ಲು ಮಸ್ತ್ ಉನಿಯರೆ ತಿನಿಯರೆ ಕುಲ್ಲರೆ ಏಪಗಳು ಕೊರತೆ ಪೂಜೆಕ್ಲಿ ಮಕ್ಳಿಗೆ ಇಲ್ಲಕ್ಲೆತ್ತದು ತಿನ್ಪೋನ ಯೋಗ್ಯತೆ ಹೆಜ್ಜಿ ಕೂಡ ಮನಸ್ಸಿಲ ಎಡ್ಡೆ ಹೆಜ್ಜಿ ಗೊತ್ತಾಂಡ ಐಕ್ ಹಾಕಲು ಹಾಕಲು ಉಂಡತ ಲೋ ಕ್ಯಾಟಗರಿದ ಬೇಲೆ ಇಡಲಿರಿ ಯಾರು ಏರ್ನಲ್ಲ ಬೇಲೆಗೆ ಯಾರು ಇನ್ಸಲ್ಟ್ ಮನ್ಪುಜೆ ಅಂಡ ಏನು ಪನ್ಪುನು ಐಕ್ಕೋಸ್ಕರ ಹಾಕಲು ಲೋ ಕ್ಯಾಟಗರಿದ ಬೇಲೆ ಇಡಲಿರಿ ಇತ್ತನ ಇಟ್ಟಲ್ಲ ದೇ ಗ್ರೂತ್ ಹಾಕುಜೇರಿ ದಯಪಣ್ಣ ಹಾಕಲು ಹೋಗ್ನ ಸಾದಿ ಎಡ್ಡೆ ಹೆಜ್ಜಿ ಬಕ್ಕ ಮನಸ್ಸು ಎಡ್ಡೆ ಹೆಜ್ಜಿ ಗೊತ್ತಲ್ಲ ಮನಸ್ಸು ಎಡ್ಡೆ ಹೆಜ್ಜಿ ನಾನು ಹಾಕೊಂಡು ಬಿತ್ತು ಬರ್ತಿದ್ದೇರಿ ಅಪ್ಪಲು ಎಷ್ಟೇ ನಾಟಕ ಅನ್ಪಡ್ದು ಮೇಲ ಕಟ್ಟದು ಪಾತ್ರೆಡು ಅಣ್ಣ ಎದುರ್ದಾಯ್ದಾನೆ ಯಾರು ನಿತ್ತೆ ಒಂದು ಆಯ್ನಿ ಪೂರ ಇದನ್ನ ಹಣೆ ಬರ ಗೊತ್ತಾಪು ಇಂಕ ಮೇಲ ಕಟ್ಟದ ಪಾತ್ರೆನಲ್ಲ ಎಂಕು ಗೊತ್ತಾಪು ನಾವು ಒಂದು ಎಡ್ಡೆ ಎಡ್ಡೆ ಪಾತ್ರೆ ನತ್ತಂದು ಗೊತ್ತಾಡ ನಮ್ಮದೆಲ್ಲ ಮಂಗನ ಕುಲ್ಲತ್ತು ನಮಗೆ ಪೂರ ಗೊತ್ತಾಪುಡು ಆಂಡ ನಮ್ಮ ಮನಿ ಪನಿ ಕುಲು ದಯಪಣ್ಣ ಪೂರಡಲ್ಲ ನಮ್ಮ ನಿಷ್ಠುರ ಗೊತ್ತುನ ಜನ ದಾದ ಅನ್ಪೇರು ಗೊತ್ತುನ ಮುಲೆಗೆ ಏಡಲ್ಲ ಅಪ್ಪುಜಿಂದ ಅನ್ಪೇರು ಗೊತ್ತಾಡ ಒಂಜಿ ಪಾತ್ರೆ ಬರ್ಪುಡು ಆಂಡ ನಮಕ್ ನಾಟಕ ಮಂತಿನ ಪೂರ ಉಂಡತೆ ಎಂಕೆ A to Z ಗೊತ್ತಾಪುನು ಐಕೆ ಅನ್ನಿತೆ ಪಾತೆನ ಕಮ್ಮಿ ಮಂತದೆ ಅನ್ನು ಫೋನ್ ಉಂಡತ ಐನತ ಕಮ್ಮಿ ಮಂತದೆ ಅವಾಯ್ಡ್ ಮಂತದೆ ಫೋನ್ ಅನ್ನಿತೆ ಏಡಲ್ಲ ಜಾಸ್ತಿ ಪಾತೆರ್ಜೇನೆ ಎಂಕ ಅಗತ್ಯ ನಿಜ ದೇಪಣ ಎನ್ನ ಇಲ್ಲದ ಯಾನಿತೆ ಇನ್ನ ಗೊತ್ತುನ ಎನ್ನ ಇಲ್ಲದ ಒಕ್ಕ ಎಷ್ಟೋ ಜನ ಪಾಪ ಕಷ್ಟಡ ಅಕಲ ಒಂದು ಪ್ರಾಬ್ಲಮ್ಸ್ ಒಂದು ಪ್ರಪನ್ನೊಂದು ಕ್ರಿಯೇಟ್ ಅಕ್ಲೆಗೆ ಏನಾರ್ದು ಆಪನ ತೀರ್ನ ಹೆಲ್ಪ್ ಮಾಡ್ತೇವೆ ಒಕ್ಕ ಇಂಚಿನ ಕ್ಲೇ ಪುರ ಉಂಡದ ಫೇಕ್ ಜನಕ್ಲಿಗೆ ಪಕ್ಕಡೆ ನಾಟಕೀಯ ರೀತಿ ಬರ್ತದೆ ನಾಟಕ ಮಂತೊಂದು 11 ಪಾತ್ರ ಬರ್ತಿರತ್ತ ಅಕ್ಲೆಗೆ ಎಂದ ಟೈಮ್ ಇಜ್ಜಿ ದಯಪಣ್ಣ ತೂಲಿ ಮಕ್ಳಿಗೆ ಕುಡರೆನ ತಿಂದಿದ್ದೇ ಅಭ್ಯಾಸ ಕುಡರೆನ ದಾಲ ಉಂಡ ಎಂಕುಂಡದ ಪ್ರತಿ ಸಲ ಎಂಡ ಎತ್ತು ನಾನು ಉಂಡತೆ ನನ್ನ ಕೈಯರ್ದು ಕೊರ್ಪೆ ಮಾರೆ ಇಂಚಿನೇ ಅವಡು ಎಂಕು ಎಂಡ ಇಂಚಿನಲ್ಲ ತಿಕ್ಕಂಡ ಎಂಕೊಂಜಿ ಒಂಜಿ ಕೊರ್ಪಿನ ಭಯಂಕರ ಗೊತ್ತಾಂಡ ಎಂಕಿತೆ ಮಸ್ತ್ ಕನಕೇರಿ ಬೇರೆ ಅಮ್ಮ ಯಾನಿತ್ತವೆ ನೀರಿನ ಪಾಪ ಮೂಲು ಮೇಂಟೆನೆನ್ಸ್ ನೆಲ ಒರೆಸಿ ನಾನು ಬರ್ಪಲ್ಲ ಅಲ್ಲೆಲ್ಲ ಉಂಟು ಕೊರಡು ಕನದಿನ ಯಾನು ಒರ್ತಿ ಹೆಂಗೆ ಅನುಭವಿಸಿಜೆ ಅನ್ಕೊಂಡ ಇಂಚಿನಲ್ಲಿ ಎತ್ತು ನಂಗೆ ಮಸ್ತ್ ಬತ್ತು ನಾನು ಎರೆಗ್ಲ ಇಜ್ಜನಿನಕ್ಲೆ ಕೊರ್ಪೆ ಇತ್ತಿನಕ್ಲೆ ಕೊರ್ಪುಜೆ ನಾನು ನಿಕ್ಕುಲ್ಲ ಏರ್ಲ ಒಂದು ಕೆಲದ ಹೆಂಗಿನ ಗೊತ್ತಿಲ್ಲ ಇವತ್ತೇ ಉಪ್ಪಾಡು ಇಜ್ಜಿಂದೇ ಬುಲಿಪುನ್ ಮಾರ್ರೆ ಇವತ್ತೇ ಬೆನ್ನಡು ಅಕ್ಕಲು ಬೋಡಿತು ನಾನು ಎಲ್ಲಾಡು ಮುಜಿ 4 ಜನ ಬೆನ್ನಡು ಮುಕ್ಳಿಗೆ ಪೊತ್ತನ ಕೈಟ್ಟು ಉಪ್ಪಿನ ಇಜ್ಜಿ ಹೌದಣ್ಣ ನಮಕ್ ಪೂರೇ ನನ್ನ ನಾಟಕ ಗೊತ್ತಾಕೊಂಡು ನಮ್ಮ ಗೊತ್ತಿಜ್ಜಾಗನ ಕನೆ ನಮ್ಮಲ ನಾಟಕ ಮನ್ಪುಂಡು ಆಡ ಲಡೆಲ್ಲ ಮನ್ಪೆರೆ ಪೋಪುಜಿ ಅನಿತ್ತೆ ದುಮ್ಮಾಡ ಒಂಜಿ ರ್ಯಾಶ್ ಪಾತೇನೆ ಅಕಲ ಹಣೆ ಬರಲು ಎದುರಿಗೆ ಪನ್ನದಿತ್ತೇನೆ ಇತ್ತೆ ನಮ್ಮ ಉಂಡತ ನಮ್ಮ ಪಂಡದಲ್ಲ ಒಂದು ಇಚ್ಚಿ ಯಾನೆನ್ನು ನೆಂಗೆ ಪೂರ ಎಂಕೆ ದಿಕ್ಕು ನಾನು ಇಂಚಿನ ಪೂರ ಸ್ಯಾಂಪಲ್ ಎನ್ನು ನಾನು ಒಂದು ಪಾಪ ಪೂರೇನಲ್ಲ ಹೆಚ್ಚಿನಕ್ಲೆಲ್ಲ ಇಪ್ಪಟ್ಟು ಇಂಚಿನ ಒಂದು ಉಪ್ಪು ಎದು ಡೆಡ್ಡೆ ಪಾತಿರ್ದು ಅಕ್ಲೆಗೆ ಒಂಜಿ ಯೋಗ್ಯತೆ ಉಂಡ ಒಂಜಿ ಎಂಕ ದೇವರ ದಯಟು ಎಂಕ ಆನೆ ತಿನಿ ಮುಟ್ಟಲ್ಲ ಒಂಜಿ ಅಪ್ಪಗ ಒಂಜಿ ಒಂಜಿ ನನ್ನ ಹಸ್ಬೆಂಡ್ ಒಂಜಿ ಇನ್ಸಿಡೆಂಟ್ ಆಡೋದು ಅಪ್ಪಗೊಂಜಿ ಮಾತ್ರ ಎಂಕೊಂಜಿ ತತ್ತರ ತಿನಿ ಇಚ್ಚಿನಾಡ ಎಂಕು ದೇವರನ ದಯಟು ಟಚ್ ಉಡ್ಡು ಎಂಕು ಉಣ್ಪಿನಿಕ್ ತುಣ್ಪಿನಿಕ್ ಇತ್ತನಿಟ್ಟ ಕೊರತೆ ಬೈಜಿ ದೇಪನ್ಲಿಗೆ ದೇಪಣ್ಣ ಎನ್ನ ನೇಚರ್ ಎಂಚಿನ ನನ್ನ ಪರ್ಸಡ್ ಕಾಸು ಇತ್ತಿನಲ್ಲ ಅವೇನು ಫುಲ್ಲು ಉಡಾದು ಬರ್ಪಿನಿ ಒಡೆಮುಟ್ಟದ ಮರಳು ಬಂಡ ದುಂಬುಲ ಎಂಕು ಭಯಂಕರ ರಿಂಗದ ಗೋಲ್ಡ್ ರಿಂಗದ ಭಯಂಕರ ಮರಳು ಅಪಗಲೆಂಡ ಮಸ್ತ್ ಕೈಟು ಉಂಗಿಲು ಗೊತ್ತಾಣ ಹೊರದ ಕಾಸಿಚ್ಚೆ ನನ್ನ ಕಮಿಷನ್ ಬಂದಾಗ ಲೇಟಾಂಡ ಆ ಉಂಗಿಲನ್ನು ಅಡವದಿದ್ದಲ್ಲ ಫ್ರೆಂಡ್ಸ್ ನಕ್ಲೆ ತಿಂಪಾದಿನ ಕ್ರೇಜಿನೆಸ್ ಉಂಡು ಆತು ಮಲ್ಲ ಮರಲಿದೆಯಾ ಗೊತ್ತಾಣ ಅಂಚ ಅಂಡ ಅಕ್ಕಲು ಪಿರೌಡ್ ಪಕ್ಕ ಕಣ್ಣಿಂಗ್ ಗೋಗ್ಬುನಾಗ ನಮಗೆ ತೋಜಿದ್ ಬರ್ಪುಂಡು ಮತ್ತೆ ಅಕ್ಕಲು ಎಂಕೆ ಏರ್ದಾದ ಅಂತಂದ್ರೆ ಅಕ್ಕಲು ಅವಲಿ ಉಳ್ಳಿರು ಗೊತ್ತಾಡ ನಮಕ್ ದೇವರುಂಡತ ನಮ್ಮ ಸೀದಲು ಪೋಪು ನನ್ನ ದೇವರು ಎಪ್ಪಗಲ ಬುಡ್ದು ಬಾಡುಜಿರು ನಮ್ಮ ನಾವು ಮಾತ್ರ ಗ್ಯಾರಂಟಿ ಅಂಚ ಒರಿಯರೆ ನನೆ ಬರ ನಮಕ್ ತೋಜಿದು ಬರ್ಪುಣು ಆಂಡ ಹೊರ ಮನಿ ಪಂದೆ ಕುಲ್ಲಡಪ್ಪುನು ಅಕ್ಲ ಏತು ಮುಟ್ಟ ಮನ್ಪೇರು ನಾಟಕ ತೂದು ಮನಿ ಪಂದೆ ಕುಂದು ಆ ನಾಟಕ ಮಂತದು ಮೋಕೆ ಮಂತ್ ಬಾತೇನು ಮೊಕ್ಕಲು ಮನ್ಪುನ ಆ್ಯಕ್ಷನ್ ಪುನಾಗ ಇನ್ನೋಡು ಪಾಪ ಏತು ಮೊಕ್ಲೆ ಮೋಕೆಂಡು ಏತುದು ದೊರೆಯಿಂಡು ನಿನ್ನೋಡು ಖಾಲಿ ಬಾಯ್ಡಿ ಎಂಕ ಯಾನ ಬಾಯ್ಡು ರ್ಯಾಶನ್ ಎಂಕ ಆಜಿನ ಉಂಡು ಟಪ್ಪಯನ್ನು ಎದುರುಡಿ ಬಂದ್ಪುನು ಆಂಡ ನಾವು ಕೊಂಚ ಒರಿಯದು ಬೆಣ್ಣೆ ಬಾಡ್ದು ಪಾತೆ ಮುಂದಿಚ್ಚಿ ತಿನ್ಪೋನ ಕೈ ಏರ್ದೆ ಅಂತ ತಿನ್ಪೋವೇನು ಅಕ್ಲಿ ಏತು ಬಂಜಿ ಗಟ್ಟಿ ಕೂಡ ಇಲ್ಲಗ್ಲ ಕೊನೆಯರ ಕೊಡ್ತೆ ಕೊನೊಲ್ಲ ಅಂದು ಪಣ್ಣದು ಗೊತ್ತಾಂಡ
ನಮ್ಮ ಇರೆಲ್ಲಿ ವಸ್ತುನು ಬೊಕ ಯೂಸ್ ಮಾಡ್ತದಿನ ವಸ್ತುನು ಕೊಡ್ದೆ ಅಭ್ಯಾಸ ಇಜ್ಜೆಂಕು ಅಂಚಿನ ಮಸ್ತೆ ಮಾರೆ ಕೊರಿಯರಿನ ಶಿ ಎಂಕ ವರ್ಪುನಲ್ಲ ಬಡ್ಚೆ ಅಂಚಿನ ಒಂಜಿ ಬುದ್ಧಿ ಐಕ ಅದು ದೇವರು ತುಲಗೆ ನನ್ನ ತತ ಎಂಕು ಕೊಡಲಾತು ಕೊರೊಂದುಲ್ಲೆ ದೇವರು ದಯಪನ್ನೆಗೆ ನಮ್ಮ ಪೋಪುನ ಉಂಡುಂಡತ ಅವು ಹೆಲ್ಪಿಂಗ್ ನೇಚರ್ ಇತ್ತು ನನ್ನ ದೇವರು ನನ್ನಲಾತು ಕೊರ್ಪೇರು ಏರಿಗಂಡಲ್ಲ ನಮ್ಮ ಮಿತ್ತ ಇಂಚೆ ಒಪ್ಪುಣತ ಅಂಚಿನಕ್ಲಿಗೆ ಬಕಲ ಲೆತ್ತು ತಿನ್ಪಲೆ ದಯ ಗೊತ್ತುನ ಅಕ್ಕಲ ಉಳ್ಳಾಯ್ಡು ದಾದನ್ನಲ್ಲ ಕಲ್ಮಶ ಇತ್ತುನಣ್ಣ ನೆಗೆಟಿವಿಟಿ ಇತ್ತುನಣ್ಣ ಅವು ಅಕ್ಲನೇ ತಿನ್ಪಿನ್ ಗೊತ್ತಣ್ಣ ರಿವರ್ಸ್ ಹಾಕೊಂಡು ಗೊತ್ತಣ್ಣ ಏರ್ಲ ನಿಕ್ಲ ಪಿರಾವಡು ನಿಕ್ಲಿಗೂ ಗೊತ್ತು ನಾಟಕ ಮಂತ ನುಪ್ಪೇರು ಮೇಲ ಕಟ್ಟದ ನಿಕ್ಲ ಎಡ್ಡೆ ಬಾತೆಲ್ಲ ನುಪ್ಪೇರು ಪುತ್ತು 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 ಒಂದು ಪತ್ತೆ ನುಪ್ಪೇರು ಅಂಚಿನಕ್ಲಿ ನೋಡತ್ತ ಕೈಯರ್ದು ಕುಡಲಾತ ಕೊರ್ಲೆ ನಿಕ್ಕುಳು ಕುಡಲ ಮಿತ್ತು ಮಿತ್ತು ಬರ್ತಾರೆ ಬರೀದಿಲ್ಲ ಉಂಡು ಮಾತ್ರ ಕುಡಲಾತ ಮಿತ್ತು ಗ್ರೋತ್ ಆಪರು ನಿಕ್ಲ ಎದುರು ಪುತ್ತ ಅಂತದ್ದು ಪಿರಾವಡು ಉಣ್ಣು ಅಂತದ್ದು ಪಿರತ್ತೆ ಜಲಸಿ ಅಂತದ್ದು ಪಿರತ್ತೆ ಅಕ್ಕಳು ಅಲ್ಪ ಉಪ್ಪರು ಅಲ್ಪನೆ ಲೋ ಕ್ಯಾಟಗರಿದ ಬೇಲೆ ಡೆಪ್ಪಿರು ಅಕ್ಕಳು ಲೋ ಕ್ಯಾಟಗರಿ ಡೆಪ್ಪಿರು ಮಿತ್ತು ಅರ್ಪುಜರ್ ಅಕ್ಕಳು ಜೀವಮಾನಗಳು ದಯಪಣ್ಣ ಅಕ್ಲ ಲೈಫ್ ಎಂಚ ಗೊತ್ತುನ ಎದುರಾಗ್ಲಿನ ಬರಿ ತಿಂಪಿನ ಎದುರಾಗ್ಲು ಏದು ಕೊರ್ಪಿರ ಆತನ ಕೊರ್ಲು ತಿಂಗುದು ಕೂಡ ಉಂಡು ಹೋದ ಕೊಂಡು ಹೋದ ಚೌರ ಮಂಪುಡ ಉಪ್ಪೋಗೆಲ್ಲವು ಐಕ್ ನಮ್ಮ ಒಂಥರ ಗ್ರೇಟ್ ನಿನ್ನ ನಮ್ಮ ಒಂಜಿ ನಮಗೊಂಜಿ ಕೊರ್ಪುನಾಥ ಒಂಜಿ ದೇವರು ಒಂಜಿ ದೇಕಿ ಕೊಡ್ತೇವೆ ಗೊತ್ತಣ್ಣ ನಮ್ಮ ಗ್ರೇಟ್ ಅಂತ ಬನ್ನೋದು ಅವು ಪೂರೆಗ್ಲ ಬರ್ಪೂಜಿ ಅವು ಒಂಜಿ ಇಲ್ಲಡ್ ತಿನ್ಪವನ ಲೆಪ್ಪನ ಪೂರೆಗ್ಲ ಯೋಗಿತೆ ಬರ್ಪೂಜಿ ಐಕ್ ಅವಕಾತಂದು ಬಂದ್ಬಿರಿ ಹಿಂದಿಡು ಒಂಜಿ ಇಲ್ಲಗ್ಲಿದ್ದು ತಿನ್ಪವನ ಪತ್ತನ ಪಣ್ಣ ಐಕ್ಲ ಒಂಜಿ ಯೋಗ್ಯತೆ ಬೋರ್ಡ್ಗೆ ಆ ಯೋಗ್ಯತೆ ಕೆಲದಾಗ್ಲಿ ಕೊಡ್ದು ಪೂಜೆ ನಮಗೂ ಕೊಡ್ತೇವೆ ದೇವಿಯರು ಮುಂಚೆ ಅಂಚ ನಿನ್ನ ಲೋಕಡ್ ವರವ ನಮ್ಮದ ಪುರ ಉಲ್ಲೇರುಂದು ಯಾನಿತ್ತೆ ಒಂದಿನ ಪುರ ಉಲ್ಲೆ ಮಂತಿಜೆ ದಯಪಡ ಹಿಂಗೆ ಪಂದು ಪೋಪುಂಡು ಗೊತ್ತಾನ ವಿಷಯ ನಿಕ್ಲೆಗ್ಲ ಕೆಲದಕ್ಲೆ ಪಾಪ ಎತ್ತೋ ಜನಕ್ಕೆ ಇಂಚ ಆವೊಂದುಪ್ಪು ನಿಕ್ಲ ಲೈಫುಡು ದಯಪಡ ನಿಕ್ಲ ಪಿರಾವಡು ಎದುರುಡು ಪುತ್ತ ಪಿರಾವಡು ಲೆಪ್ಪುಲೆ ಲೆತ್ತದು ಪೊರ್ಲು ಬಂಜಿ ಗಟ್ಟಿ ಉಂಪಾಲೆಕ್ಲಿಗ ಅಕ್ಲೆಗೆ ರಿವರ್ಸ್ ಹಾಕೋಣ ಅಕ್ಲ ನಂಜಿ ಅಕ್ಲೆನೇ ಪೊತ್ಪು ನತ್ತಂದೆ ನಿಕ್ಲೆ ದಾಲ ಹಾಪುಜಿ ನಿಕ್ಲು ಒಂಜಿ ಟೆನ್ಷನ್ ಮನ್ಪುಜಿ ಎಂಕ್ಲೆಗೆ ಇಂಚ ಮನ್ಪಿರತ್ತ ನಂಜಿ ಮನ್ಪಿರತ್ತ ಅಂಚ ಮನ್ಪಿರತ್ತ ಇಂಚ ಪೊರ್ಲು ಬಂಜಿಗಟ್ಟಿ ಪೊರ್ಲು ತಿಂಪಾಲಿ ರಿವರ್ಸ್ ಅಕ್ಲೆಗೆ ಹಾಕು ಏರ್ಲ ನಂಜಿ ಬಂದು ಅಕ್ಲೇನೆ ತಿನ್ಪೋವು ಐಕೊಂಜಿ ತಿನ್ಪವನಿಕ್ಲ ಒಂಜಿ ಯೋಗ್ಯತೆ ಬಡಿಗೆ ಆ ಯೋಗ್ಯತೆ ನಿಕ್ಲೆ ಉಂಡು ನಿನ್ನಲ್ಲಿ ಪಾಪ ಎನ್ನಕನೆ ತೋಜನ ಉಪ್ಪೇರು ಇಂಚೆನೆ ಏನೈಕಿತ್ತೆ ಏರ್ಲ ಬೊಡ್ಚಿ ಬಂಡದೆ ಆಮಿತ ಆಯ್ನದು ಫೋನಲ್ಲಿ ಅವಾಯ್ಡ್ ಮಂತೊಂದುಲ್ಲ ಅಗತ್ಯತನ ಮಾತ್ರ ಏನು ಫೋನುಲ್ಲ ದೆಪ್ಪುನು ಬಕ್ಕ ಎನ್ನ ಬಿಸ್ನೆಸ್ದ ಒಂಜಿ ಕಸ್ಟಮರ್ನಕ್ಲು ಕರೆಕ್ಟ್ ಜೆನ್ಯೂನ್ ಇದ್ರೆ ಮಾತ್ರ ಏನು ಕಾಲ್ ದೆಪ್ಪುನು ಮಸ್ತ್ ಕಾಲ್ ಅವಾಯ್ಡ್ ಮಂತೊಂದುಲ್ಲ ಮಸ್ತ್ ಜನಕ್ಕೆ ದಯಪಡ ನಮ್ಗೆ ಮ್ಯಾನಿಫೆಸ್ಟೇಷನ್ ಸ್ಟಾರ್ಟ್ ಮಂತಿಬೇಕು ನಮ್ಗೆ ಏರು ಫೇಕ್ ಏರು ರಿಯಲ್ ಅದುಲ್ಲಿರು ಏರು ಇಂಚಿನ ಮಂತ ಕಂಪ್ಲೀಟ್ ಅದು ಇಂಟ್ಯೂಷನ್ ಸ್ಟ್ರಾಂಗ್ ಅನ್ನೋದು ನಮ್ಗೆ ಗೊತ್ತಾಗ್ನು ಸೊ ಏನು ಮಸ್ತ್ ಚೇಂಜಸ್ ಆಗ್ತೇನು ಎನ್ನ ಹಸ್ಬೆಂಡ್ಗೆ ಒಂಥರ ಮಸ್ತ್ ಖುಷಿ ಹಾಕೋಣ ಆರ್ಲಪ್ಪನ ಕಾರ್ನಲ್ಲ ಒಂಜೆ ಬಂದ್ಪಿನಿ ಏರಿಗೆ ಇಜ್ಜಿದೀಪ ಅಕ್ಲಿಗೆ ತಿನ್ಪಲ್ಲ ಬಕ್ಕ ಇತ್ತದ ಇಜ್ಜಿಂದ ಬಂಡದ ನಾಟಕ ಅನ್ಪಿರೋದು ಅಕ್ಲಿಗೆ ತಿನ್ಪೋಚಿ ಬಂದ್ಪಿರೋರು ಒಂದು ಚೆತ್ತಿ ಅಂತ ಕಮ್ಮಿ ಮಾಡ್ತದೆ ಲೆತ್ತದ್ದು ತಿನ್ಪೋನ ಪುರ ಒಂದೊಂದು ಅಟಿಲೊಂದು ಆಯ್ಬಕ್ಕ ಎನ್ನೊಂಜಿ ಇಲ್ಲಿಗೆ ವಾರ್ತಾ ಪುಸ್ತಕ ಮುಗೀತು ನಿಕ್ಲಿಗಿತ್ತೆ ಅವು ಎನ್ನ ಒಂದಿಟ್ಟು ಚಾನಲ್ ಮ್ಯಾನಿಫೆಸ್ಟೇಷನ್ ಉಪ್ಪುಂಡು ಮೆರ್ನ ಪೂರೆಲ್ಲ ಉಪ್ಪುಂಡು ದಯಪಣ್ಣ ತೂಲೆ ಹೊರಲುಂಡತ ನಮ್ಮ ಲೈಫ್ ಡಾಯ್ನಂಚಿನ ಒಂಜಿ ಕಹಿ ಘಟನೆ ಪುರುಂಡತ ಅವು ಮರುಕಳಿಸಂದು ಉಪ್ಪುಂಡು ಮರುಕಳಿಸೋಡಿ ದಯಪಣ್ಣ ಅವು ಮರುಕಳಿಸಂದು ಇತ್ತನೇ ನಮ್ಮ ಕುಡಲಾತು ಒಂಜಿ ಹಠ ಬತ್ತೊಂದು ಎದುರೆದುರು ಪೋಪು ಗೊತ್ತಾಣ ನಮಗೂ ಖುಷಿಯೇ ಬತ್ತನ ನೋಡತ್ತ ನಮ್ಮ ಕೂಡ ಲೇಸಿ ಅಪ್ಪ ಗೊತ್ತಾಣ ಸೊ ನಮಗೆ ಏರ್ದಾದ ಮಂತು ಅವೇನು ಮಂಡಿಡ್ದು ಇದು ಬಕ್ಕ ಇಂಚಿನ ಇನ್ಸಲ್ಟ್ ಆತ ನಮ್ಮ ಲೈಫ್ ಅವೇನು ಪೂರ ಮಂಡಿಡ್ದಿದ್ದು ಒಂದೇ ಪುಡು ಕುದುರೆಗೆ ದಯಾಗ ಕಣ್ಣಿಗೆ ಇಂಚ ಪಟ್ಟಿ ಕೊರ್ಪಿನಿ ಆಯ್ತು ಫೋಕಸ್ ಎದುರಿಗೆ ಮಾತ್ರ ತುಯರಂದು ಅಂಚೆನೆ ನಮ್ಮ ಪೋಪನ ಲೈಫ್ಲ ಅಂಚೆನೆ ಪುಡು ಕಾಲು ಎದುರಿಗೆ ಮಾತ್ರ ಫೋಕಸ್ ಉಪ್ಪುಡು ಆ ಸೈಡ್ ಈ ಸೈಡ್ ಡಿಸ್ಟ್ರಾಕ್ಟ್ ಮನ್ಪೇರೆ ಕೆಲವು ಫೇಕ್ ಜನಕ್ಕೆ ಮಸ್ತ್ ಜನ ಬರ್ಪೇರು ನಿಕ್ಲ ಉಡಾರೆ ತಿನ್ನಿಯಾರೆ ಪತ್ತೇರೆ ಪುರ ಏರೆಲ್ಲ ಹೆಲ್ಪ್ ಮನ್ಪುಂಡಲ್ಲ ಯಾನಿಕ್ಲೆ ಪನ್ಪಿನಿ ಹೆಲ್ಪ್ ಮನ್ಪುಂಡಲ್ಲ ಏರೆಗೆ ಇಜ್ಜಿ ತುಲೆ ಏರೆ ಬಂಜಿ ತಿನ್ನೇರು ಇಜ್ಜಿ ಏರು ಕೈಕಾಲು ಕುಲಿದ ನಕ್ಲಿರು ಏರು ಪ್ರಾಯದ ಕುಲಿರಿ ಅಜ್ಜಿನ ಕುಲಿರಿ ಅಕ್ಲಿಗೆ ಹೆಲ್ಪ್ ಮಾಡ್ಕೊಲಿ ಖಂಡಿತವಾದ್ರೂ ಅಕ್ಲ ಬ್ಲೆಸ್ಸಿಂಗ್ ಬರ್ಕೊಂಡು ಬೊಕ್ಕ ಕೆಲದಕ್ಕಲು ಬೊಡಾಯ್ನಾಥ ಕಾಸು ಗಂಟೆ ಕಟ್ಟೊಂದಿತ್ತದು ಇಜ್ಜಿನ್ನು ಪಂಡದು ಪುಲಿಪಿರುತ್ತೆ ಅಕ್ಲಿಗೆ 5 ಪೈಸೆ ಕೊರ್ರೆ ಪೋಚಿ ಕಾಸೆಲ್ಲ ಕೊರ್ರೆ ಪೋಚಿ ದಾಗ ದೆತ್ತು ಕೊರ್ರೆಲ್ಲ ಪೋಚಿ ದೇಪಣ್ಣ ವೇಸ್ಟ್ ದೇಪಣ್ಣ ದಾದ ಗೊತ್ತಿಲ್ಲ ನಿಕ್ಲು ಏತು ತಿನ್ಪಾರು ಅಕ್ಲಿಗೆ ಆತೆ ಅಕ್ಲು ಪಿರವಡು ನಂಜಿಗಾರ ಉಪ್ಪೇರು ಗೊತ್ತಾಣ ಸೊ ಐಕೋಸ್ಕರ ಅಕ್ಲು ಲೋ ಕ್ಯಾಟಗರಿ ಉಪ್ಪೇರು ಮುಂಚೆ ಅದು ಅಂಚಿನಕ್ಲೆ ಹೆಲ್ಪ್ ಮಾಡ್ಕೋಚಿ ಏರಿಗೆ ಹೆಲ್ಪ್ ಅಸಹಾಯಕರಿಗೆ ಬಕ್ಕ ಕೈಕಾಲು ಬರಂದಿನಕ್ಲಿಗೆ ಹ್ಯಾಂಡಿಕ್ಯಾಪ್ನಕ್ಲಿಗೆ ವೃದ್ಧಾಶ್ರಮಕ್ಕೆ ಹೋದು ಇಂಚಪುರ ಕೊರ್ನ ನಮಗೂ ದೇವನ ಬ್ಲೆಸ್ಸಿಂಗ್ ಯೂನಿವರ್ಸ್ ಬೇಗ ಕನೆಕ್ಟ್ ಆಪು ನಮಗೂ ನಮ್ಮ ಕೊರ ಲೈಫ್ ಡಾನ್ ಅದ ಪೂರ
ನೀನು ತುಪ್ಪದ ಕೊಪ್ಪಿಂದು ಏರೇದು ಎಂಚೆ ಉಳ್ಳೇರುಂಡು ಇದನ್ನ ನಮಗೆ ಗೊತ್ತಾಗ್ಸಿ ಏರೇದು ಎಂಚೆ ಉಳ್ಳೇರು ಗೊತ್ತಾಗ್ಲಿಲ್ಲ. ಇತ್ತೆ ಅರೆಗ್ಲ ಏನಾಗಿ ಬ್ಯಾಂಗ್ಳೂರ್ ಅಮ್ಮಗ್ಲ ದೇಗ ಅರೆಗೆ ಪಾಪ ಬ್ಯಾಂಗ್ಳೂರ್ದು ಅಲ್ಪ ಒಂದು ರಿಯಲ್ ಎಸ್ಟೇಟ್ ಏರೆಗ್ಲ ಡೀಲ್ ಮನ್ಪನ ಅಲ್ಪ ಇಜ್ಜೇರು ಅರೆಗೆ ದೇಗ ಅರೆಗೆ ಇಷ್ಟ ಅದು ಇಡೆಗೆ ಬರೋದಿಲ್ಲ ಇರೋದು ಪಣ್ಣ ಎನ್ನ ಸ್ಟ್ರೇಟ್ ಫಾರ್ವರ್ಡ್ ಅರೆಗೆ ಇಷ್ಟ. ಓಕೆ ಅನ್ನು ಒಬ್ಬೇ ಒಂಜಿ ಬಿಸ್ನೆಸ್ ಕನ್ನಿಂಗ್ ಮನ್ಪುಜೆ ಅವರಿಗೆ ಮಸ್ತ್ ಇಷ್ಟ. ಅಂಚದಾರ ಏನಾಡು ಉಳ್ಳೇರು ಎನ್ನ ಹೆಚ್ಚಿನಕ್ಲೆಗೆ ಹಾಪುಜಿ ದೇಪಣ ಟಕ್ಕ ಅಂದು ಪಾತೇನು ಗೊತ್ತಾನ ಎದುರೆದುರು ಪಾತೇನು ಅವರಿಗೆ ಇಷ್ಟ. ಬೊಕ್ಕ ಬಿಸ್ನೆಸ್ದ ಮ್ಯಾಟರ್ ಅಂಚೆನೆ ಯಾನು ಕೆಲವೊಂದು ಮಸ್ತ್ ಲಾಭದ ಇದು ಮಾಡ್ತಾರೆ ಯಾನು ಪಣ ನಮ್ಗೆ ದೇವರ ಕೊರ್ನ ಚಪ್ಪಡ್ ಪಾಡ್ಕೆ ದೇತಾಯ ಬಂತಾರೆ ತಂಚ ಮಸ್ತ್ ಆಪರ್ಚುನಿಟೀಸ್ ಬರ್ತದೆ. ಬೊಕ್ಕ ನಮ್ಮ ರೀಸನೇಬಲ್ ರೇಟ್ ನಮ್ಮ ಡೀಲ್ ಮಂತೋದಿತ್ತು ನಾನು ನಮ್ಗೆ ಬೋರ್ಡೈನಾತ್ ದೇವರ ಕಡಪುರು ನಮ್ಗೆ ಗೊತ್ತಾನ ಯಾನು ಎನ್ನದಿತ್ತನ ಮೇರೆಂಕ್ ದೇವರು ರೂಪುಡು ಇಂಚ ಪುರ ತಿಕ್ಕೋರಂದು ಇಚ್ಛದ ಐಕ್ಯ ಬಂತೀನಿ ಏರಗ್ಲ ಮನ್ಪುನ ಎಡ್ಡೆ ಕಾರ್ಯ ಮಂತೊಂದು ಪೋಡು ಒರಿಗೆ ನಂಜಿಗಾರ ಇತ್ತು ನಾನು ಅಕ್ಲೆ ಕಂತುನಿ ಅಕ್ಲೆಗೆ ತಿಕ್ಕುಜೇರು ನಂಜಿಗಾರನಕ್ಲೆ ಇಂಚಿನ ಜನಕ್ಕೂ ತಿಕ್ಕುಜೇರು ಅವ ಎಡ್ಡೆ ಮಂತಿನಕ್ಲಿಗೆ ತಿಕ್ಕುಜೇರು ದೇವರ್ಲ ತೂದೆ ಕಡಪುರು ನಂಚಿನ ಜನಕ್ಕೆ ಗೊತ್ತಾಂಡ ಇತ್ತೆ ಬಾಕಿದಕ್ಲಿಗೆ ವಿಷಯ ಮೇಘ ಚಿಕ್ಕಿರತ್ತ ಇಂಚಿನ ಬಣ್ಣದ ದೇಪಣ ಎಡ್ಡೆ ಕಾರ್ಯ ಮಂತೊಂದು ಬಣ್ಣ ದೇವರು ಯೂನಿವರ್ಸ್ ಪೂರ ಕರೆಕ್ಟ್ ಆದ ಅಂಚಿನೇ ಒಂದು ಜನ ನನಗೆ ಕಡಪದು ಕೊಟ್ಟುಂಟುಲ್ಲ ಇಂಕ ಆರಂಜಿ ಬತ್ತಿ ಪಕ್ಕ ನನ್ನ ಒಂಜಿ ಲೈಫ್ ಚೇಂಜಿಂಗ್ ಆಯ್ನಿ ಎನ್ನ ಒಂಜಿ ರಿಯಲ್ ಎಸ್ಟೇಟ್ ಒಂಜಿ ಗ್ರೋತ್ ಆಯ್ನಿ ಮುಂಚೆ ಟಚ್ ಉಂಟು ಸೆಕೆ ಕೊಡು ಪಣ್ಣ ಬಟ್ಟೆ ಸೆಕೆ ಸೋನು ಉಪ್ಪುದು ಏರು ಬರ್ಪಣ್ಣ ನತೂಲ ಸೂಪರ್ ಆತ ಭಾರಿ ಶುಕ ಆತಂಬಲ್ಲ ಎನ್ನ ಮಗಕ್ಲ ಕಂಡಬಟ್ಟೆ ಶೀತ ಆತಂದು ಭಾರಿ ಶುಕ ತರ್ತಿದ್ದೀನಿ ಒಂಜಿ ಗಿಂಡಲ್ ಕೊರ್ಬಲ್ಲ ಸೂಪರ್ ಆಗ್ತದೆ. ನಿಕ್ಕುಲಾನಿ ಮಂತದಲ್ಲಿ ಆನಿಯನ್ ಬೊಕ್ಕ ಟೊಮೆಟೊದು ಪೇಸ್ಟ್ ಮಂತದ್ದು ಪಾಡ್ಲೆ ಒಂಥರ ಸ್ಪೆಷಲ್ ಫ್ಲೇವರ್ ಬರ್ಕೊಂಡು ಎಟ್ಟೆ ಹಾಕಿ ಭಾರಿ ಶೋಕ್ ಆಗ್ತದೆ. ಗೀ ರೋಸ್ಟ್ ಒಂದು ಕುಡಂಜಿ ಕಂಪೆನಿದ ಗೀ ರೋಸ್ಟ್ ಪೌಡರು ಅಂಚದು ನೆಟ್ಟು ಯೆಲ್ಲೋ ಕಲರ್ ಉಂಡು ಈ ಒಂದೆಟ್ಟು ಕೆಲವುದು ಪುರ ಕಂಪೆನಿದೆ ರೇಟ್ ಯಾನಂಗೆ ಓಲ ಕಂಪೆನಿದ ಪುದರ್ ಪಂಪಿದೆ ದಯಪಂಡ ನಾನು ಕಂಪೆನಿಗೆ ಒಂದು ಅಡ್ವರ್ಟೈಸ್ ಕೊರ್ಲಕ್ಕ ಹಾಪನು ನಮ್ಮ ಪೇಯ್ಡ್ ಪ್ರಮೋಷನ್ ಆಗ್ತದ ದಾದ ಗೊತ್ತು ಕೆಲವುದ ಗೀ ರೋಸ್ಟ್ ಪೌಡರ್ ಕೆಂಪು ಉಪ್ಪುಂಡು ಡಾರ್ಕ್ ಕೆಂಪು ಉಪ್ಪುಂಡು ಈ ಒಂಜಿ ಕಂಪೆನಿದ ಕಲರ್ ಯೆಲ್ಲೋ ಕಲರ್ ಉಂಡು ತುಳಿ ಅಂಚದು ಒಂಥರ ಎಲ್ಲೋ ಅಂಡ್ ಸ್ಪೈಸಿ ಅದು ಎಡ್ಡೆ ಆತನು ಕಜಿಪು ಆನಿಯನ್ ಪುರ ಪಾಡ್ದು ಅನ್ಪುನಾಗ ಸೂಪರ್ ಆತನು ಅಂಚಿನ ಎಣ್ಣೆ ಎತ್ತೊಂಜಿ ಗೀ ರೈಸ್ ತುಪ್ಪ ತುಳಿ ಒಂದೊಂಜಾಂಡು ಫಿನಿಶ್ ತುಳಿ ಎನ್ನ ಗೀ ರೈಸ್ ಎಂಚಾದ ಉಪ್ಪೊಂದು ನಿಕ್ಲೊಂಜಿ ಜಸ್ಟ್ ಇಮ್ಯಾಜಿನ್ ಅನ್ಪುಲಿ ತೂಕತ ಬಲಿ ತುಳಿ ಸೂಪರ್ ಅದು ಡ್ರೈ ಅದು ಭಾರಿ ಶೋಕ್ ಬೈದನು ತುಳಿ ಸೂಪರ್ ನೀರು ಪಟಾಂಡ ಅವು ದಾಲ ಎಡ್ಡೆ ಅಪ್ಪುಜಿ ಭಾರಿ ಶೋಕ್ ಅದು ಡ್ರೈ ಅದು ಗರಿ ಗರಿ ಅದು ಬೈದನು ಸೊ ಯಾವನೊಂಜಿ ಫಸ್ಟ್ ಒಂಜಿ ಇತ್ತೇನಿ ತಟ್ಟಿಡ್ದಿಪ್ಪೆ ಐಡ್ದಕ್ಕ ನೆತ್ತ ಪರಿಮಳದ್ದು ಎನ್ನ ಇಲ್ಲಿಯ ಮಕ್ಕಳು ಜೋರು ಬಡವನೊಂದಿಗೆ ಆವೊಲಿ ಮಾತ್ರ ಎನ್ನೊಂಜಿ ಫಾಸ್ಟ್ ಆಂಡ್ ಬೇಗ ಬೇಕು ಕುಂಟು ಪ್ರವಾಸ ಅದು ಪೂರ ಆಂಡತ ಫಾಸ್ಟ್ ಅಂಚ ಕಾಲ್ ಕಮ್ಮಿ ಎಂಜಿ ಆತನಿತ್ತೆ ಗಂಟೆ ಕಾಲ್ ಕಮ್ಮಿ ಎಂಜಿ ಆತನ ಗಂಟೆ ಅಂಚ ಓಕೆ ಒಂಜಿ ತಟ್ಟಿಡ್ದಿದ್ದೆ ಇಮ್ಮೆಗೆ ಒಂಜಿ ನುಪ್ಪಾಡುವೆ ಭಾರಿ ಶೋಕ್ ಆತನು ಆಂಡ್ ತಟ್ಟಿಡ್ದಿದಾಂಡ್ ನನ್ನೊಂಜಿ ಎನ್ನ ಮಗ ಕೊಂಜಿ ಒನಸ್ಪಾಡುವೆ ಪಣ್ಣದಾಗಿ ಜೋರು ಬಡವನುಂಡು ಅಂಚ
ಓಕೆ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲಿ, ಶೇರ್ ಮನ್ಪ್ಲಿ, ಕಮೆಂಟ್ ಮನ್ಪ್ಲಿ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ. ಅಂಚೆನೆ ಏರು ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲಿ ಅಕ್ಲೆ ಮಾತಿರಿಗ್ಲ ಎನ್ನ ಉಡರ್ ದಿಂಜಿ ಸುಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.